ವಿಷಯ ಅಂಚಿನ ಅಂದ್ ಪಂಡ ಅಬತರ ಅಂದ್ ಪಂಡ ಒಂಜಿ ಎಂಕಲ್ನ ಮಾತ ಎಂಕಲ್ನ ಟೀಮ್ದ ಒಂಜಿ ಡ್ರೀಮು ಬಹುಶಃ ಇನಿ ಎಂಕಲ್ನ ಡ್ರೀಮ್ ಇದೇ ಬೈದಿನಿ ಎಂಕಲ್ನ ಬಂಡೆ ಹಿಡಿತೇನೆ ಎಂಕಲ್ ತೂತಿನ ಅಂಚಿಂದ ಸೊ ಇತ್ತೆ ತುಳುನಾಡದ ಮಾತ ಕಡೆಟ್ಲ ಜನಕುಲ ತೂದು ಮಸ್ತ್ ಇಷ್ಟ ಮಲ್ತೊಂದುಲ್ಲೆ ಈಗ ಪುರ್ಸೊತ್ತಿತ್ತಲ್ಲ ಭಯ್ಯ ನಾ ಇಮ್ಮಿ ಪಾವು ಅವು ಬರ್ತೀಯ ಮೀಪೆ ಯಪ್ಪ ಒಂದೇನು ಏರಪ್ಪ ತೂತನು ತೂತೆ ಸರಿ ಏನು ಓ ಅವು ತೂತ ಅಬತರ ಅಂದ್ರೆ ಏನು ನಿಮ್ ಪ್ರಕಾರ ಅಬತರ ಅಂದ್ರೆ ಈ ಮೂವಿಯಲ್ಲಿ ಫುಲ್ ಟ್ವಿಸ್ಟ್ ಇರುತ್ತೆ. ಸೊ ಇಟ್ಸ್ ಲೈಕ್ ನಿಮಗೆ ಡಿಫ್ರೆಂಟ್ ಅಬತರ ಕಾಣಿಸ್ತಾನೆ ಇರ್ತದೆ. ಸೊ ಐ ಥಿಂಕ್ ಲೈಕ್ ಈ ಸರ್ ಇಟ್ಸ್ ವೆರಿ ಆಪ್ಟ್. ನಿಮಗೆ ನೋಡುವಾಗ ಯು ವಿಲ್ ಕೀಪ್ ಸೇಯಿಂಗ್ ಇಂದು ಅಬತರ ಎನ್ನಲೆಕ್ಕಡ ಅಬತರ ಪಂಡದ ಪಂಡ ಆಯ ಇಜ್ಜಂದಿನ ಆಯ ತೊಜಿ ಪಂಡನೆ ಅಬತರ ತುಯ್ಯರೆ ನೈಸ್ ಸುಲ್ಲೆತ ಒಂಜಿ ಮೇಕಿಂಗ್ ತೂದು ಪರ ಒಂಜಿ ಡೈಲಾಗ್ ಸುಮಾರು ಸೈಕಲ್ ಹಾಕದ ಆ ಸೈಕಲ್ ನಡುಟು ಯಾರು ಜಾಸ್ತಿ ಪಾತ್ರ ಗುರು ಆಕ್ಚುಲಿ ಉಪ್ಪೇರು ನಡುಟು ಅರ್ಜುನ್ ಬರ್ಡ್ ಇತ್ತು ನಂಚ ಮಾಲ್ವೇರು ಅವನಿಗೆ ದಡ್ಡು ಮುಜೆ ಇದಾನೆ ಒಪ್ಕೊಂಡು ಸರ್ ಅಗಾನ ಭಟ್ ಮೇರ್ ಪನ್ಲಕನೆ ಎಂಕುಳ ಮಾತೆಡ್ಲ ಬೋತ್ರಿ ఆర్న కారేపల అసిస్టెంట్ డైరెక్టర్ నిమిత్త ఏం చెప్పు ಇದನ್ನ ఏం చెప్పుండు సో ఫుల్ బ్రోమాన్స్ అవుతుంది సో అని చెప్పే ಅಬತರ ಯಾವು ನನಗೆ ಅಬತರ ಹೆಂಗ್ ತೋಚ್ಬಾ ನಮಸ್ಕಾರ ವೀಕ್ಷಕರೇ, ನಾನು ವಿಜಯ ದರ್ಶನ್ ಮಾಡ್ತಿರೋ ನಮಸ್ಕಾರಗಳು. ಸೊ ಇವತ್ತಂತೂ ಸ್ಪೆಷಲ್ ಎಪಿಸೋಡ್ ಅಲ್ಲಿ ಬರ್ತಾ ಇದೀವಿ. ಏನಿದು ಸ್ಪೆಷಲ್ ಎಪಿಸೋಡ್ ಅಂತ ಹೇಳ್ತಾ ಇದ್ದೀರಾ? ಸೊ ನೀವು ಇವತ್ತು ಕಾಯ್ತಾ ಇರ್ತೀರಾ, ಇಷ್ಟೊಂದು ಸಮಯದಿಂದ ಏನೋ ಒಂದು ನಡೀತಾ ಇದೆ. ಅದರಲ್ಲಿ V4 ಚಾನಲ್ ಅಂತ ಇನ್ನೊಂದು ಸ್ಪೆಷಲ್ ಆಗಿ ಇವತ್ತು ಫಸ್ಟ್ ನಮ್ಮ ಜೊತೆ ಒಂದು ಹೊಸ ಕಾರ್ಯಕ್ರಮದಲ್ಲಿ ಗೆಸ್ಟ್ ಆಗಿ ಬಂದಿದ್ದಾರೆ. ಸೊ ಈ ಕಾರ್ಯಕ್ರಮದಲ್ಲಿ ಏನಪ್ಪ ಸ್ಪೆಷಲ್ ಹೊಸದಾಗಿದೆ ಅಂತ ಹೇಳ್ತಾ ಇದ್ದೀರಾ? ಈಗ ಈ ಕುಡ್ಲದಲ್ಲಿ ನಡೀತಿರುವಂತ ಒಂದು ಹೊಸ ಅವತಾರಗಳು ಏನು ಅನ್ನೋದನ್ನ ತಿಳ್ಕೊಳ್ಳೋಣ. ಸೊ ಅವತಾರ ಅಂತ ನಾನು ಏನಂತ ಹೇಳಿದ್ರೆ ಅಂದ್ರೆ ಎಸ್ ಇಟ್ ಇಸ್ ರೈಟ್. ನೀವೆಲ್ಲ ಕೇಳಿರೋದು ಏನಂತ ಹೇಳಿದ್ರೆ ನ್ಯೂ ಮೂವಿ ತುಳು ಹೊಸ ನ್ಯೂಲಿ ಮೂವಿ ಲಾಂಚ್ ಆಗಿದೆ. ನನ್ ಅದರ್ ದ್ಯಾನ್ ಅಬತರ. ಆಲ್ ರೈಟ್, ಸೊ ನಮ್ಮ ಅಬತರ ಟೀಮ್ ನಮ್ ಜೊತೆ ಇದ್ದಾರೆ. ಹ್ಯೂಜ್ ರೌಂಡ್ ಆಫ್ ಅಪ್ಲಾಸ್ ಟು ನನ್ ಅದರ್ ದ್ಯಾನ್ ಅರ್ಜುನ್ ಕಪಿಕಾಡ್ ಸರ್, ನಮ್ದು ಗಾನಾ ಮೇಡಮ್ ಹಾಗೂ ಗುರು ಸರ್ ಇದ್ದಾರೆ. ಸೊ ಲೆಟ್ಸ್ ಆಲ್ ವೆಲ್ಕಮ್ ಟು ದ ಶೋ ಸರ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್ ಅಪ್ ಅಂಡ್ ಗಿವಿಂಗ್ ಯುವರ್ ಹ್ಯೂಜ್ ಟೈಮ್ ಫಾರ್ ಅಸ್. ಸರ್, ಈಗ ಅಬತರ ರಿಲೀಸ್ ಆಗ್ತಿದೆ, ಏನ್ ಅನ್ಸ್ತಾ ಇದೆ? ಸೊ ವಾಟ್ ಇಸ್ ದಿಸ್ ಅಬತರ? ಸೊ ಬೇಸಿಕ್ಲಿ ಅಬತರ ಮೇನ್ ಅಬತರ ಏನಂದ್ರೆ ನಾನೀಗ ಕನ್ನಡದಲ್ಲಿ ಮಾತಾಡ್ಬೇಕಾ ತುಳುವಲ್ಲಿ ಮಾತಾಡ್ಬೇಕಾ? ಎರಡೂ ಆಗುತ್ತೆ ಸರ್. ಕುಡ್ಲದಲ್ಲಿ ಅದು ಎರಡು ನಡೀತಾ ಇದೆ. ಸೊ ಬೇಸಿಕ್ಲಿ ನಾನು ಸ್ಟಾರ್ಟ್ ಮಾಡ್ತೀನಿ ತುಳುವಲ್ಲಿ, ಯಾಕಂದ್ರೆ ನಮ್ಮ ಸಿನಿಮಾ ತುಳು ವಿಷಯ ಅಂಚಿನ ಅಂದ್ ಪಂಡ ಅಬತರ ಅಂದ್ ಪಂಡ ಒಂಜಿ ಎಂಕಲ್ನ ಮಾತ ಎಂಕಲ್ನ ಟೀಮ್ದ ಒಂಜಿ ಡ್ರೀಮು ಬಹುಶಃ ಇನಿ ಎಂಕಲ್ನ ಡ್ರೀಮ್ ಇದೇ ಬೈದಿನಿ ಎಂಕಲ್ನ ಬಂಡೆ ಹಿಡಿತೇನೆ ಎಂಕಲ್ ತೂತಿನ ಅಂಚಿಂದ. ಸೊ ಇತ್ತೆ ತುಳುನಾಡದ ಮಾತ ಕಡೆಟ್ಲ ಜನಕುಲ ತೂದು ಮಸ್ತ್ ಇಷ್ಟ ಮಲ್ತೊಂದುಲ್ಲೇರಿ. ಸೊ ಅವೇ ಎಂಕ್ಲೆಗ್ ಯಾನ್ ಅಬತಾರದ ಬಗ್ಗೆ ಹೆಂಗೆ ಜಾಸ್ತಿ ಪಂಡ ಬಂಡ ಹಿಂಗೆ ಅವೇ ಫೀಲ್ ದಾದಂದು ಬಂಡ ಅಬತರ ಪಂಡ ನಮ್ಮ ಮಾತನ್ನ ಉಳ್ಳಾಡಿತಿನ ಒಂಜಿ ಎಕ್ಸೈಟ್ಮೆಂಟ್. ರೈಟ್. ಸೊ ಆ ಎಕ್ಸೈಟ್ಮೆಂಟ್ ಇತ್ತೆ ಎಂಕ್ಲೆಗ್ ಸಿನಿಮಾ ರಿಲೀಸ್ ಆಗ್ಬೇಕು ಅಂತ ಎಂಕುಲ್ ಆಂಕ್ಷಿಯಸ್ ಆದ ಜಾಸ್ತಿ ಆತನು. ಸೊ ವಿ ಆರ್ ಜಸ್ಟ್ ಹೋಪಿಂಗ್ ಜನಕಲ್ನಲ್ಲ ಎಕ್ಸೈಟ್ಮೆಂಟ್ ಎಂಕುಲ್ ಎನ್ನಿದಿಲ್ಲಕನೆ ಉಪ್ಪಾಡೋದು ಎಂಕುಲ್ ಆಸಮ್. ಸೊ ಯಾವಾಗ್ಲೂ ನಿಮ್ಗೆಲ್ರೂ ಗೊತ್ತಿದೆ ವೀಕ್ಷಕರು, ಒಂಥರ ಹೊಸ ಕಾನ್ಸೆಪ್ಟ್ ಬಗ್ಗೆ ನಮ್ಗೆ ಅರ್ಜುನ್ ಕಪಿಕಾಡ್ ಸರ್ ಒಂದೊಂದು ಮೂವಿ ರಿಲೀಸ್ ಮಾಡ್ತಾ ಇರ್ತಾರೆ ಪ್ರತಿ ಸತಿನು. ಸೊ ದಿಸ್ ಇಸ್ ಸಮಥಿಂಗ್ ವೆರಿ ಡಿಫ್ರೆಂಟ್ ಕಾನ್ಸೆಪ್ಟ್. ಸೊ ಈ ಆಬ್ವಿಯಸ್ಲಿ ತುಳು ಮೂವಿ ಅಂದಾಗ ನಮ್ಗೆ ಒಂದು 100% ಮೈಂಡಲ್ಲಿ ಬರೋದೇ ಫಸ್ಟ್ ಥಿಂಗ್ ಕಾಮಿಡಿ ಇರುತ್ತಾ ಅಂತ. ಸೊ ಕಾಮಿಡಿ ಇಸ್ ಅಲ್ಟಿಮೇಟ್ ಪ್ಯಾಕೇಜ್ ಆಗಿದೆ. ಸೊ ಈ ಅಬತರದಲ್ಲಿ ನಾವು ಹಲವಾರು ಪ್ರಶ್ನೆಗಳು ಎಲ್ರಿಗೂ ಗೊತ್ತಿದೆ, ಬಿಕಾಸ್ ವೆರಿ ಕ್ಯಾಚಿ ಟೈಟಲ್ ಅನ್ನೋದು. ಸೊ ಈ ಟೈಟಲ್ ಬಗ್ಗೆ ಒಂದು ಹಿಂಗೆ ಸರ್, ಸಡನ್ ಆಗಿ ಅಬತಾರ ಅಂತ ಇಡ್ಬೇಕು ನಾವು. ಓಕೆ, ಈ ಮೂವಿ ನಾವು ಏನೋ ಒಂದು ಕಾನ್ಸೆಪ್ಟ್ ಮಾಡಿರ್ತೀರಾ, ಆ ಮೂಮೆಂಟ್ ಅಲ್ಲಿ ಓಕೆ ನಾವು ಅಬತಾರ ಅಂತ ಇಡ್ಬೇಕು ಅನ್ನೋದು ಹೆಂಗೆ ಅನ್ಸುತ್ತೆ? ಸಿ ಬೇಸಿಕ್ಲಿ ನಾವು ಅಬತಾರ ಅಂತ ಯೂಸ್ ಮಾಡೋದು, ಆ ವರ್ಡ್ ಯಾವಾಗ ಯೂಸ್ ಮಾಡೋದಂದ್ರೆ ನೀವು ಕೆಲವೊಂದು ಸಿಚುವೇಶನ್ ಅಲ್ಲಿ ಇರ್ತೀರಾ, ಆ ಸಿಚುವೇಶನ್ ನಿಮ್ಗೆ ಹೇಗೆ ಹ್ಯಾಂಡಲ್ ಮಾಡೋದು ಅಂತ ಗೊತ್ತಿರಲ್ಲ. ರೈಟ್. ಸೊ ಆ ಸಿಚುವೇಶನ್ ಹ್ಯಾಂಡಲ್ ನಿಮ್ಗೆ ಮಾಡಕ್ ಆಗ್ತಿಲ್ಲ ಅಂತ ಗೊತ್ತಾದಾಗ ನಮ್ಮ ಕಡೆ ಎಲ್ಲ ಏನ್ ಹೇಳ್ತಾರೆ ಅಂದ್ರೆ ಇಂಚಿನ ಅಬತಾರ ಕಟ್ಟೋ ಮಾರ, ಯಾಕಂದ್ರೆ ನೀವು ಮಾಡ್ತಿರೋದು ನಿಮ್ಗೆ ಗೊತ್ತಿರುತ್ತೆ, ರೈಟ್, ನಮ್ಗೆ ಗೊತ್ತಿರಲ್ಲ ನೀವು ಏನ್ ಮಾಡ್ತಿದ್ದೀರ ಅಂತ. ಸೊ ನಿಮ್ಮನ್ನ ನೋಡಿ ನಾವ್ ಹೇಳ್ತೀವಿ ಇಂಥ ಅಬತಾರ ಕಟ್ಟೋದು ಮಾರ ಅಂತ. ಸೊ ಬೇಸಿಕಲಿ ನಮ್ಮ ಸಿನಿಮಾದಲ್ಲಿ ಅಂಥದ್ದು ತುಂಬಾ ಆಸ್ಪೆಕ್ಟ್ಸ್ ಉಂಟು. ಅಂದ್ರೆ ಆಡಿಯನ್ಸಿಗೆ ಏನಾಗ್ತಿದೆ ಅಂತ ಅವರಿಗೆ ಗೊತ್ತಾಗೋದಿಲ್ಲ ಲಾಸ್ಟ್ವರೆಗೂ. ಸೊ ಅದಕ್ಕೆ ಅವ್ರದ್ದೆಲ್ಲರದೊಂದು ಅಬತಾರ ಅಂತ ನಾವು ವಿ ಥಾಟ್. ಸೊ ಒಂಥರ ಅದು ಹೆಂಗಿದೆ ಅಂದ್ರೆ ಅಬತರ ಅನ್ನೋದು ಬರೇ ಒಂದು ನೆಗೆಟಿವ್ ವರ್ಡ್ನು ಅಲ್ಲ, ಯಾಕಂದ್ರೆ ಕುಡ್ಲದಲ್ಲಿ ಹಲವಾರು ಸ್ಲ್ಯಾಂಗ್ಗಳಿದೆ. ಓಕೆ, ನಾವು ಅದ್ರಲ್ಲಿ ಏನೇನ್ ವರ್ಜನ್ ಹೇಳಿದ್ರು ವಿ ನೆವರ್ ಫೀಲ್ ಬ್ಯಾಡ್ ಅಲ್ವಾ? ಸೊ ಅಂತದಲ್ಲಿ ಅಬತರ ಅಂತ ವರ್ಡ್ ಬಂದಾಗ ಇಟ್ ಈಸ್ ನಾಟ್ ಓನ್ಲಿ
ಸಸ್ಪೆನ್ಸ್, ಬಟ್ ಅದ್ರಲ್ಲಿ ಏನೋ ಒಂಥರ ಮರ್ಲು ಇದೆ, ಒಂಥರ ಮಜಾ ಇದೆ, ಒಂಥರ ಫನ್ ಫ್ಯಾಕ್ಟರ್ ಇದೆ. ಓಕೆ, ಸೊ ಅದಕ್ಕೆ ನಾರ್ಮಲಿ ಹೇಳ್ತೀವಿ ನಾವೇನೊಂದು ಎಂಜಾಯ್ ಮಾಡ್ತಿರೋದ್ನ ಏನ್ ಅಬತರ ಕಟ್ವೆ ಬೇರೆ ಆ ಇಂಚೆ ಅಬತರ ಕಟ್ವೆ ಅಂತ. ಸೊ ಅಲ್ಟಿಮೇಟ್ ಆಗಿ ಈ ಒಂದು ಕಾನ್ಸೆಪ್ಟ್, ನೀವು ಒಂದು ಟೈಟಲ್ ತುಂಬಾ ಬಂದಿರುತ್ತೆ, ಯಾಕಂದ್ರೆ ನೀವು ಸಜೆಷನ್ಸ್ ಕೇಳಿರ್ತೀರಾ ಒಂದು ಮೂವಿ ಬಗ್ಗೆ, ಆಗೊಂದು ಇಷ್ಟಿಷ್ಟು ಟೈಟಲ್ಸ್ ಲಿಸ್ಟ್ ಬಂದಿರುತ್ತೆ. ಸೊ ಆ ಅಬತರದ್ನ ಫೈನಲ್ ಮಾಡ್ಲೇಬೇಕು ಅನ್ನೋದು ಹೆಂಗ್ ಅನ್ಸ್ತು? ಅದೇ ನಾನು ಹೇಳ್ದಲ್ಲ, ಆ ಸಬ್ಜೆಕ್ಟಿಗೆ ಅದು ಆಪ್ಟ್ ಆಗಿತ್ತು, ಸೆಟ್ ಆಗಿತ್ತು. ಸೊ ಸ್ಟೋರಿ ಲೈನ್ ನಾವು ಫಸ್ಟ್ ನಮ್ಮ ಟೀಮಿಗೆಲ್ಲ ನರೇಷನ್ ಎಲ್ಲ ಕೊಟ್ಟು ಒಂದು ಸ್ವಲ್ಪ ಬೇರೆ ಬೇರೆ ಟೈಟಲ್ ಅನ್ನ ಫಿಕ್ಸ್ ಮಾಡಿದಾಗ ದೆನ್ ವಿ ಆಲ್ ಕೇಮ್ ಟು ಅ ಕನ್ಕ್ಲೂಷನ್. ಅಂದ್ರೆ ಈ ಸಿನಿಮಾಗೆ, ಈ ಸಿಚುವೇಶನ್ಗೆ ಅಬತರ ಒಂದು ಟೈಟಲ್ ಸೂಟ್ ಆಗುತ್ತೆ ಅಂತ. ಸೊ ವಿ ಪ್ಲೇಸ್ಡ್ ಇಟ್ ದಟ್. ಅಂಡ್ ಅಬತರ ಆ ಟೈಟಲ್ ಅಲ್ಲೇ ಒಂದು ಇನ್ವಿಟೇಷನ್ ಉಂಟು. ಬೇಸಿಕ್ಲಿ ನಮ್ಮ ಸಿನಿಮಾ ಯಾವುದೇ ಮಾಡಿದ್ರು ನಿಮ್ಗೆ ಆ ಟೈಟಲ್ ಏನಿದೆಯಲ್ಲ ಅದೇ ಒಂದು ಸಿನಿಮಾಗೆ ಜನರನ್ನು ಕರ್ಕೊಂಡು ಬರಕ್ಕೆ ಇನ್ವಿಟೇಷನ್. ಸೊ ಅಬತರ ಅಂತ ನಾನು ಯಾವಾಗ್ಲೂ ಒಂದು ಕಡೆ ಹೋದಾಗ ಹೇಳ್ತೀನಿ, ನನ್ನ ಫಿಲ್ಮ್ ಹೆಸರು ಗೊತ್ತಾ ನಿಮ್ಗೆ ಅಂತ. ಅವ್ರು ಏನಂತ ಕೇಳಿದಾಗ ಅಬತರ ಅಂತ ಹೇಳ್ತೀನಿ, ನಗ್ತಾರ ಅವರು. ಸೊ ದ್ಯಾಟ್ ಇಟ್ ಸೆಲ್ಫ್ ಇಸ್ ಅನ್ ಇನ್ವಿಟೇಷನ್. ಕರೆಕ್ಟ್. ದ ಫಸ್ಟ್ ಕ್ಯಾಚಿ ಥಿಂಗ್ ಎಂಟೈರ್ ಮೂವಿಯಲ್ಲಿ ಏನಿರುತ್ತೆ, ಫಸ್ಟ್ ಥಿಂಗ್ ಇಸ್ ಟೈಟಲ್, ಸೆಕೆಂಡ್ ಬಂದ್ಬಿಟ್ಟು ಸಾಂಗ್ಸ್ ಅದು ಇದು ಅಂತ ಹೇಳಿ, ದೆನ್ ಇಟ್ ಗೋಸ್ ಆನ್. ಸೊ ಎಂಡ್ ಆಫ್ ದ ಡೇ, ಸೊ ನಿಮ್ ಮೂವಿಯಲ್ಲಿ ಒಂದು ಅಲ್ಟಿ ಸಾಂಗ್ ರಿಲೀಸ್ ಆಯ್ತು ಅಂಡ್ ಎವ್ರಿಬಡಿ ವರ್ ಎಂಜಾಯಿಂಗ್ ಅಂಡ್ ಸ್ಕ್ರೀಮಿಂಗ್ ಅಂಡ್ ದಿ ಲವ್ಡ್ ಇಟ್. ಸರ್, ದ ಎಂಟೈರ್ ಶೋ ಇವಾಗ ಒಂದು ರಿಲೀಸ್ ಆಯ್ತು, ಆನಂತರ ಒಂದು ಆಡಿಯನ್ಸ್ ಬಗ್ಗೆ ಎಲ್ಲ ಕೇಳಿದ್ರಿ. ಹೌ ಡಿಡ್ ಯು ಫೀಲ್ ದ ಎಂಟೈರ್ ಥಿಂಗ್ಸ್ ವೆನ್ ಇಟ್ ಕೇಮ್ ಔಟ್? ಒಂದಿಷ್ಟು ವರ್ಷದ ಒಂದು ಪರಿಶ್ರಮ, ಅದ ನಂತರ ಜನ ರಿಯಾಕ್ಷನ್ ಕೇಳೋವಾಗ ದ ಫಸ್ಟ್ ಔಟ್ಪುಟ್ ವೆನ್ ಯು ಹಿಯರ್ ದ್ಯಾಟ್, ಐ ಮೀನ್ ಅದೇನೋ ಒಂಥರ ಒಂದು ಫೀಲ್ ಕೊಡುತ್ತೆ. ಬೇಸಿಕ್ಲಿ ಏನು ಗೊತ್ತಾ ಬ್ರದರ್, ನಾವು ಸಿನಿಮಾ ಮಾಡಬೇಕಾದ್ರೆ ಈಗ ಟೀಮ್ ಸೇರಿ ನಾವು ಮಾಡ್ತಾ ಇರ್ತೀವಿ. ಸೊ ಮಾಡಬೇಕಾದ್ರೆ ನಮಗೆ ಆ ಕೆಲವೊಂದು ಸೆಟ್ಟಲ್ಲಿ ನಾವೇ ನಕ್ಕಿರ್ತೀವಿ. ಸೊ ನಮ್ಗೆ ಗೊತ್ತಿರುತ್ತೆ ಈ ಪರ್ಟಿಕ್ಯುಲರ್ ಸೀನಿಗೆ ಜನರು ಹೇಗೆ ರಿಯಾಕ್ಟ್ ಮಾಡ್ಬೋದು, ಎಷ್ಟು ನಗ್ಬೋದು. ಯಾಕಂದರೆ ತುಳುನಾಡಿನ, ನಾನು ತುಳುವಲ್ಲಿ ಜಾಸ್ತಿ ಸಿನಿಮಾ ಮಾಡಿರೋದು. ಸೊ ಬೇಸಿಕ್ಲಿ ನಾನು ಆಡಿಯನ್ಸ್ ಜೊತೆ ಕೂತು ಇವತ್ತಿನವರೆಗೂ ನಾನು ಸಿನಿಮಾ ನೋಡಿಲ್ಲ, ಆದರೆ ಪಕ್ಕದಲ್ಲಿ ನಿಂತು ನೋಡಿದ್ದೀನಿ. ಸಿನಿಮಾ ನೋಡಲ್ಲ ನಾನು, ಅವ್ರು ಏನು ಯಾವುದಕ್ಕೆ ನಗ್ತಾರೆ ಯಾವುದಕ್ಕೆ ನಗ್ತಾ ಇಲ್ಲ ಅದೆಲ್ಲ ನೋಡ್ತೀನಿ. ಸೊ ಬೇಸಿಕ್ಲಿ ನಮಗೆ ಒಂದು ಚಿಕ್ಕ ಪಲ್ಸ್ ಗೊತ್ತಿರುತ್ತೆ, ಈ ಪರ್ಟಿಕ್ಯುಲರ್ ಮೊಮೆಂಟಿಗೆ ಅವರು ನಗ್ಬೋದು, ಈ ಥರ ಎಕ್ಸೈಟ್ಮೆಂಟ್ ಬರ್ಬೋದು ಅಂತ ಅದೆಲ್ಲ ಇರುತ್ತೆ. ಸೊ ಅದನ್ನು ನೋಡೋಕ್ಕೆ ನನಗೆ ತುಂಬ ಎಕ್ಸೈಟ್ಮೆಂಟ್ ಆಗುತ್ತೆ, ಡಿಫ್ರೆಂಟ್ ಆಗಿ. ಸೊ ನಾವು ಯಾವುದೆಲ್ಲ ಆ ಪರ್ಟಿಕ್ಯುಲರ್ ಮೊಮೆಂಟಿಗೆ ನಾವು ಕಾಯ್ತಿದ್ವಿಯೋ ಅದಕ್ಕೆಲ್ಲ ಜನರು ಅದೇ ರೀತಿ ರಿಯಾಕ್ಷನ್ ಮಾಡಿದ್ದಾರೆ. ಸೊ ದಟ್ ಇಟ್ ಸೆಲ್ಫ್ ಇಸ್ ಬಿಗ್ ಸ್ಯಾಟಿಸ್ಫ್ಯಾಕ್ಷನ್ ಟು ಅಲ್ವಾ. ಸೊ ನಮ್ದೊಂದು ಇಷ್ಟು ವರ್ಷ ಪರಿಶ್ರಮ ಆದ ತಕ್ಷಣ ಜನರು ಒಂಥರ ಅದ್ರಲ್ಲಿ ಖುಷಿ ಪಡ್ತಾರೆ ಅನ್ನೋದು, ದಟ್ ಇಸ್ ಸಮಥಿಂಗ್ ವೆರಿ ಇಂಟ್ರೆಸ್ಟಿಂಗ್. ಅಂಡ್ ಡೆಫಿನೆಟ್ಲಿ ಕೆಲವೊಂದು ಏನಾಗುತ್ತೆ ಅಂದ್ರೆ ಇದೊಂದು ಸ್ವಲ್ಪ ಎವರೇಜ್ ಆಗಿ ಪಂಚ್ ಆಗ್ಬೋದು ಅಂತ ಅನ್ಸಿರುತ್ತೆ. ಕರೆಕ್ಟ್. ಬಟ್ ಟುಡೇ that was a big punch. ಕರೆಕ್ಟ್. ಸೊ ನಾವು ಅಷ್ಟು ಎಕ್ಸ್ಪೆಕ್ಟ್ ಮಾಡಿರ್ಲಿಕ್ಕಿಲ್ಲ. ಹೆಂಗಿದೆ ಅಂತ ಹೇಳಿದ್ರೆ ಓಕೆ ನಾರ್ಮಲಿ ನಡೀತಾ ಇದೆ, ಓಕೆ ಜನರು ಏನು ರಿಯಾಕ್ಟ್ ಮಾಡ್ತಾ ಇಲ್ಲ. ಬಟ್ ಇಲ್ಲಿ ಹೆಂಗಿತ್ತು ಅಂದ್ರೆ ಥಿಯೇಟರ್ ಎಲ್ಲ ಗೊಬ್ಬೆ ಬರ್ತಿತ್ತು ಒಂದೊಂದು ಸೀನಿಗೆ. ಯಾಕಂದ್ರೆ ಆಬ್ವಿಯಸ್ಲಿ ಈ ಮೂವಿಯಲ್ಲಿ ತುಂಬಾ ಗಣ್ಯರ ಒಂದು ಸಂಗಮ ಆಗಿದೆ. ಸೊ ಹೇಳ್ಬೇಕಂದ್ರೆ ಇದರಲ್ಲಿ ದೊಡ್ಡ ದೊಡ್ಡ ದಿಗ್ಗಜರಿದ್ದಾರೆ. ಸೊ ಆ ಎಲ್ಲಾ ಒಂದು ಕಾಂಬಿನೇಷನ್ ಬಂದಾಗ ಒಂದು ಅಬತರ ಆಗಿದೆ. ಸೊ ಔಟ್ ಆಫ್ ದ ಎಂಟೈರ್ ಅಬತರ ವಿ ಆಲ್ ಎಂಜಾಯ್ಡ್. ಗಾನ ಮೇಡಮ್, ಹೆಂಗ ಅನ್ಸುತ್ತೆ ನಿಮ್ದು ಫಸ್ಟ್ ಮೂವಿ? ಐ ಮೀನ್ ಯು ಆರ್ playing a role with Arjun Kapikad sir. How did you feel it? Heng ansta idu? This is my second project with Arjun Kapikad. Okay, sorry. But then this is my first movie. Adre I think with the rest of the legends it's my elru jothe it was the first time. And what more, I'm very lucky to be sharing screen space alva ivru ishtu doddavaru jothe. And they didn't make me feel that, they made me feel at home. Tumba kalista idru and ondu family member tar nodta idru. And ವರ್ಕ್ ತರ ಅನಿಸ್ತಾ ಇರಲಿಲ್ಲ. ಐ ಥಿಂಕ್ ನನಗೆ ತುಂಬಾ ಖುಷಿ ಆಯ್ತು. ಓಕೆ, ಆಸಮ್. ಸೊ ಅಬತರ ಅಂದ್ರೆ ಏನು ಮೇಡಮ್ ನಿಮ್ಮ ಪ್ರಕಾರ? ಅಬತರ ಅಂದ್ರೆ ಈ ಮೂವಿಯಲ್ಲಿ ಫುಲ್ ಟ್ವಿಸ್ಟ್ ಇರುತ್ತೆ. ಸೊ ಇಟ್ಸ್ ಲೈಕ್ ನಿಮಗೆ ಡಿಫ್ರೆಂಟ್ ಅಬತರ ಕಾಣಿಸ್ತಾನೆ ಇರ್ತದೆ. ಸೊ ಐ ಥಿಂಕ್ ಲೈಕ್ ಹಿ ಸೆಡ್ ಇಟ್ಸ್ ವೆರಿ ಆಪ್ಟ್. ನಿಮಗೆ ನೋಡುವಾಗ ಯು ವಿಲ್ ಕೀಪ್ ಸೇಯಿಂಗ್ ಇಂದು ಎನ್ಷನ್ ಅಬತರ. ಸೊ ಐ ಥಿಂಕ್ ಇಟ್ ಇಸ್ ವೆರಿ ಆಪ್ಟ್ಲಿ ಟೈಟಲ್. ಓಕೆ, ಸೊ ನಿಮ್ದು ಎಂಟೈರ್ ಮೂವಿಯಲ್ಲಿ ಒಂಥರ ಡಿಫ್ರೆಂಟ್ ಆಗಿ ಒಂದು ಸೆಕೆಂಡ್ ಹಾಫ್ ಅಲ್ಲಿ ನಿಮ್ದು ಎಂಟ್ರಿ ಆಗುತ್ತೆ. ಅಂಡ್ ಯು ಲೈಕ್ ನಾರ್ಮಲಿ ಹೀರೋಯಿನ್ ಬಂದ ತಕ್ಷಣ ಸಾಂಗ್ ಪ್ಲೇ ಆಗೋದು, ಸಾರಿ ಹಂಗ ಹಾರಾಡೋದು ಎಲ್ಲ ಇರುತ್ತೆ. ಸೊ ನಿಮ್ ಎಂಟ್ರಿಲಿ ಏನೋ ಒಂಥರ ಡಿಫ್ರೆಂಟ್ ಆಗಿತ್ತು. ಹೌ ಡಿಡ್ ಯು ಎಂಜಾಯ್ ಇಟ್? ಐ ಥಿಂಕ್ ಕ್ರೆಡಿಟ್ ಗೋಸ್ ಟು ಹಿಮ್ ಫಾರ್ ಕಾನ್ಸೆಪ್ಚುಲೈಸಿಂಗ್ ಲೈಕ್ ದಟ್. ಐ ಥಿಂಕ್ ಅದೇ ಎಲ್ಲ ಗರ್ಲ್ಸ್ ಆದ್ರೆ ದೇ ಥಿಂಕ್ ಆಫ್ ಇಟ್ ಅಸ್ ಗ್ಲಾಮರ್ ಆ ಥರ ಇತ್ತಲ್ಲ. ಬಟ್ ಐ ಥಿಂಕ್ ಹಿ ಹಸ್ ಗಿವನ್ ವೆರಿ ಇನೋವೇಟಿವ್ ಎಂಟ್ರಿ. ಅಂಡ್ ಕ್ಯಾರೆಕ್ಟರ್ ಕೂಡ ಐ ಥಿಂಕ್ ನನಗೆ ಡಿಫ್ರೆಂಟ್ ಫ್ಲೇವರ್ಸ್ ಉಂಟು ಅದರಲ್ಲಿ. ಸೊ ಐ ಥಿಂಕ್ ಇಟ್ಸ್ ವೆರಿ ಯುನೀಕ್. ವೆರಿ ಹ್ಯಾಪಿ ಟು ಡೂ ಇಟ್. ಸೊ ಅಬತರದ ಎಂಟೈರ್ ಟೀಮ್ ಅಲ್ಲಿ ಮಾತಾಡಿಸ್ತಾ ಇರ್ತೀವಿ. ಹಾಗೆ ಸರ್
ಒಂದು ನಿಮ್ಗೊಂದು ಹೊಸ ಒಂದು ಕಾನ್ಸೆಪ್ಟ್ ಅಲ್ಲಿ ಬಂದಿದ್ದಾರೆ. ಸೊ ಸ್ಕ್ರೀನ್ ಮುಂದೆ ಸರ್ನ ನೋಡೋದು ಅಲ್ಟಿ ಡಿಫ್ರೆಂಟ್ ಆಗಿದೆ. ಸೊ ಅರ್ಜುನ್ ಸರ್, ಐ ಮೀನ್ ಹಿ ಆಲ್ರೆಡಿ ವೆಲ್ ನೋನ್ ಇನ್ ದ ಈ ಇಂಡಸ್ಟ್ರಿ, ಎಲ್ರಿಗೂ ಗೊತ್ತಿದೆ, ಆ್ಯಂಡ್ ಹಿಸ್ ಆಕ್ಷನ್ಸ್ ಆರ್ ಆಲ್ಮೋಸ್ಟ್ ಎವ್ರಿಬಡಿ ಅಪ್ರಿಷಿಯೇಟ್. ಸರ್ ಇವಾಗ ನಮ್ದು ಒಂದು ಹೊಸ ವಿಲನ್ ನಮ್ಮ ಕನ್ನಡ, ಐ ಮೀನ್ ತುಳು ಇಂಡಸ್ಟ್ರಿಗೆ ಲಾಂಚ್ ಆಗಿದ್ದಾರೆ. ಸರ್ ಗುರು ಸರ್, ಜಸ್ಟ್ ಲೆಟ್ ಮಿ ನೋ ಯೋರ್ ಎಕ್ಸ್ಪೀರಿಯನ್ಸ್ ಎಂಚಾಂಡಿಯರಿಗೆ ಈ ತುಳು ಮೂವಿಡ್ ಒಂಜಿ ಸಡನ್ ಆದಿರ ಒಂಜಿ ವಿಲನ್ ಆದ ಎಂಟ್ರಿ ಕೊರ್ನಾಗ. ಮಸ್ತ್ ಎಡ್ಡೆ ಪಂಡ ಒಂದು ಎಂಕಲ್ನ ಫ್ಯಾಮಿಲಿ ಆ್ಯಕ್ಚುಲಿ ಎಂಕಲು ಒಂಜಿ ಚಿತ್ರ ಒಂದು ಫಿಲ್ಮ್ ಅಲ್ಲಿ ಪೋನಾಗ ಎಂಕಲ್ ಒಂಜಿ ಟೀಮಗು ಒಂದೊಂದು ಪೊಸತ್ತಂದ ಆಯ್ತಿದೆ ಪಂಡ ಎಂಕಲ್ ಒಂಜಿ ಫ್ಯಾಮಿಲಿ ಆದಿ ಸಿನಿಮಾ ಮಲ್ತೀನಿ. ಸೊ ಇಟ್ ವಾಸ್ ಅ ಬ್ಯೂಟಿಫುಲ್ ಎಕ್ಸ್ಪೀರಿಯನ್ಸ್. ಹಿಂಗೆ ಬೊಕ್ಕ ಕ್ಯಾರೆಕ್ಟರ್ ಅಂಚನೆ ಮಸ್ತ್ ಪಂಡ ಮಸ್ತ್ ಡೆಪ್ತ್ ಉಪ್ಪುನಂಚಿನ ಕ್ಯಾರೆಕ್ಟರ್ ಆ್ಯಕ್ಚುಲಿ. ಅವನ್ ಯಾನೇ ಮಲ್ಪೊಡು ಪಂಡೇರು ಪ್ಲೇ ಮಲ್ಪೊಡು ಪಂಡೇರು ಅವಂಗೆ ಮಸ್ತ್ ಖುಷಿ ಆಂಟು. ಸೊ ಅವನ್ ಪ್ಲೇ ಮಲ್ತೆ. ಸೊ ಇಟ್ ವಾಸ್ ವೆರಿ ಬ್ಯೂಟಿಫುಲ್ ಎಕ್ಸ್ಪೀರಿಯನ್ಸ್. ಅಬತರ ಸರ್ ಇರ್ನು ಒಂಜಿ ಪೆಪ್ಪರ್ ಸಾಲ್ಟ್ ಅಂಡ್ ಪೆಪ್ಪರ್ ಲುಕ್ ಬತ್ತಣ. ಸೊ ಎವ್ರಿಬಡಿ ಒಂದು ಆಡಿಯನ್ಸ್ ತುನಾಗ ಒಂಜಿ ಖುಷಿ ಆಪುಂಡು. ಒಬ್ವಿಯಸ್ಲಿ ವಿಲನ್ ಪಂಡಾಗ ಒಂಜಿ ಮಾರ್ಕ್ ಉಪ್ಪುಂಡು ಅಂಚಿಂಚ ಅಪ್ಪುಂಡು, ಬಟ್ ಇರ್ನ ಒಂಜಿ ಅಲ್ಟಿಮೇಟ್ ಡಿಫ್ರೆಂಟ್ ಇತ್ತಂಡ. ಹೌ ವಾಸ್ ಇಟ್ ಸರ್? ಪ್ಲಾನ್ ಇತ್ತಂಡ ಇರ್ಜಿ ಯಾನ್ಗ ಕೂಜಲ್ ಪೂರ ವೈಟ್ ಮಲ್ಪೆ, ಯಾಕೆ ನಮಗ್ ಪೂರ ಆಲ್ರೆಡಿ ವೈಟ್ ಆತಂಡ ಅಜ್ಜಿ ಅನ್ನಲ್ಲ ಆಕ್ಚುಲಿ ವೈಟ್ ಆತಂಡ. ಐಕೋಸ್ಕರನೇ ಮಕ್ಕಳು ನಾನು ಆ ಕ್ಯಾರೆಕ್ಟರ್ ಈಯೇ ತೋಜೊಂದುಲ್ಲ ಅಂತ ಪಂದೆ ನಾನು ಚೂಸ್ ಮಾಡ್ತೇನೆ. ಎಜೆಂಡ ಇಂಗಳೋட ಬೇತೆ ಆಕ್ಟರ್ಸ್ನಕುಲ್ಲ ಬೆಟರ್ ಆಕ್ಟರ್ಸ್ನಕುಲು ಉಳ್ಳೇರ ಆ ಕ್ಯಾರೆಕ್ಟರ್ ಪ್ಲೇ ಮಲ್ಪರೆ. ಅನ್ನೊಂಜಿ ಆ ಲುಕ್ ಐಕ್ ಸೂಟ್ ಆವೊಂಡು ಪನ್ಪನ ಒಂಜಿ ಇಂಟೆನ್ಷನ್ ಏನ ಈಯೇ ಮಲ್ಪೊಡು ಪಂದು ಒಂದು ಅಣ್ಬಕಕ್ಲೆಗ್ ಒಂಜಿ ಸ್ಟ್ರಾಂಗ್ ಒಂದಿದ್ದು ಬಿಲೀಫ್ ಇತ್ತು ಪಂಡ ಒಂದು ಈ ಮಲ್ತಂಡ ಆ ಕ್ಯಾರೆಕ್ಟರ್ ಲಕ್ಕನೇ ತೋಜುವ ಇಂದು ಬಂದು. ಸೊ ಆ ಕ್ಯಾರೆಕ್ಟರ್ ಮಲ್ತೆ ಬೊಕ ಇರೆ ಪುದರೆ ಪನ್ಪುಲಕ ಇರೆಗ್ ಅವತಾರ ಪನ್ಪುನ ಆ ಎನ್ನಲೆಕ್ಕಡ ಅಬತಾರದ ಪಂಡದಾದ ಪಂಡ ಆಯ ಇಜ್ಜಂದಿನೇನ ಆಯ್ ತೊಜೆ ಪಂಡನೆ ಅಬತಾರ. ಸೊ ಯಾನ್ ಅವತ್ತು ಅವನ್ ಯಾನ್ ತೊಜೆ ಪದ ಅಂಚ ಎನ್ನಲ್ಲ ಒಂಜಿ ಅಬತಾರ ಆಯ್ತು ಸಿನಿಮಾ. ರೈಟ್ ಸರ್ ಇರ್ನ ಒಂಜಿ ಎಂಟೈರ್ ಒಂಜಿ ಪ್ರೋಸೆಸ್ ಇತ್ತೆ ಒಂಜಿ ಮೂವಿ ವಿಲನ್ ಆದ ಎಂಟರ್ ಆದ ನೆಕ್ಸ್ಟ್ ಇದು ಕಮಿಂಗ್ ಡೌನ್ ಇರಿಗೆ ಅಂಚನೆ ವಿಲನ್ ಅದು ಕಂಟಿನ್ಯೂ ಆಡೊಂದು ಉಂಡ ಪ್ಲಾನ್ ಎಂಚದಾಲ ಐ ವಾಂಟ್ ಟು ಪಂಡ ಎಂಕ್ ಮಾತ ಒಂಜಿ ಕ್ಯಾರೆಕ್ಟರ್ನ ಎಕ್ಸ್ಪ್ಲೋರ್ ಮಲ್ಪೆರಬಹುದು ಖಾಲಿ ವಿಲನ್ ಇಂದ ಆಯ್ತು. ವಿಲನ್ ಎಂಕ ಆಕ್ಚುಲಿ ನಾನು ವಿಲನ್ ಮಲ್ದಾನ್ ಆಕ್ಚುಲಿ ನನ್ನ ಫಸ್ಟ್ ಫಿಲ್ಮ್ ತುಳುಟ್ ಮಲ್ದಾನ್ ರಂಬರ್ ಪಂಡ ಐಟು ವಿಲನ್ ಮಲ್ದಾನ್ ಅವ್ ಫಿಲ್ಮ್ ಅಪ್ಪಗ ಆದಿತ್ತಂಡ ಆಂಡ ಇತ್ತ ಎಂಕ್ ಐಡ್ದ ಎಂಚಿನ ಅನ್ಪೇರು ಪ್ರೋ ವರ್ಷನ್ ಮಲ್ಪೆರ ದಿಕ್ಕಿನ ಐಟೆ ಅಂಜ ಅವನ್ನೇ ಒಂದೇಟೆ ನಾನು ಒಂಚೂರು ಪ್ರಾಯ ಆತನ ಎಂಕ್ ಆಯ್ತು ಪ್ರೋ ವರ್ಷನ್. ಸೊ ಎಂಕ ಅವು ಬನ್ನಗನೆ ಎಂಕ್ ಆಂಡ್ ಓಕೆ ಒಂದೇ ನಾನು ಎಕ್ಸ್ಪ್ಲೋರ್ ಮಲ್ಪೊಡ್ದ ಪಂಡ ನಾನು ಇಂಚಿನ ಕ್ಯಾರೆಕ್ಟರ್ ಪಕ್ಕ ವೆರಿ ಆಯ್ ಮಸ್ತ್ ಪಾತೆರುಜಿ ಆಯ್ ರೈಟ್ ಮಸ್ತ್ ಒಂಜಿ ಏತ್ ಆಪುಂಡ ಆತ ಎಕ್ಸ್ಪ್ರೆಸಿವ್ ಆದೆ ತೊಜಿ ಪೋನತ್ತಾನೆ ಮಸ್ತ್ ಪಾತೆರು. ಸೊ ಎಂಕ್ ಮಲ್ಪಗ ಅಂದ ಸೊ ಅವನ್ ಎಕ್ಸ್ಪ್ಲೋರ್ ಮಾಡ್ತೀನಿ ಆತ. ಆಸಮ್. ಸೊ ಇವಾಗ ಹೆಂಗಿದೆ ಅಂತ ಹೇಳಿದ್ರೆ ಅಬತರ ಕಟ್ಟಿ ಅಬತರದ ವಿಷಯಗಳನ್ನೆಲ್ಲ ಕೇಳ್ತಾ ಇದ್ವಿ. ಸೊ ಈ ಮೂವಿಯಲ್ಲಿ ಒಂದು ಒಳ್ಳೊಳ್ಳೆ ಡೈಲಾಗ್ಸ್ಗಳು ಬರ್ತಾ ಇತ್ತು. ಸೊ ಹೆಂಗಿತ್ತಂದ್ರೆ ಆಡಿಯನ್ಸ್ಗಳು ಹಿಂದೆಂದ ಕೂತು ಮಾತಾ ಪಣೊಂದಿತ್ತೇರು ಆ ಆಡಿಯನ್ಸ್ದ ಒಂಜಿ ಡೈಲಾಗ್ ಪುದರ್ನಾಗ ನಮಗ್ಲ ಖುಷಿ ಆಪುಂಡು ಒಂಜಿ ಮೂವಿ ಸಕ್ಸಸ್ ಪೋನ್ ಉಂಡು ಬಂದು. ಸೊ ಆ ಡೈಲಾಗ್ ಒಂಜಿ ಮೇನ್ ರೀಸನ್ಲ ಉಂಡು ದಾಯಕ್ ಪಂಡ ವೈ ಆಮ್ ಸೇಯಿಂಗ್ ದಿಸ್ ಇತ್ತೆ ಒಂಜಿ ಕುಡ್ಲಡ್ ಒಂಜಿ ಪೊಸತ್ ಒಂಜಿ ಪುದರ್ಲ ಒಂಜಿ ಡಾನ್ಗ್ ಎಂಚ ಬಂಡ KGF ಎಂಚ ಸೌಂಡ್ ಆತಂಡು ಅಂಚನೆ ಒಂಜಿ ಕುಡ ಒಂಜಿ ಸೌಂಡ್ ಆತಂಡು ಕುಡ್ಲಡ್. ಸೊ KGF ದ ಗರುಡ ಬಂಡನಾಗ ಕುಡ್ಲಡ್ ಮುಗುಡ ಒಂದು ಇಂಚನೆ ಒಂಜಿ ಪುದರ್ ಆಡಿಯನ್ಸ್ ಡಿಸೈಡ್ ಬರೋದುಂಟು. ಸೊ ಇಟ್ಸ್ ಟೂ ನೈಸ್. ಆಡಿಯನ್ಸ್ ಕೇನ್ನಾಗ ಐ ಮೀನ್ ಸ್ಕ್ರೀನ್ಡ್ ಕೇನ್ನ ಮೂವಿಡ್ ಕೇನ್ನ ಒಂಜಿ ಡಿಫ್ರೆಂಟ್, ಬಟ್ ಆಡಿಯನ್ಸ್ ಕೇನ್ನಾಗ ನಮಗ್ಲ ಒಂದು ಖುಷಿ ಆಪುಂಡು. ಸೊ ಅವ್ರು ಏರ್ ಅನ್ಪಂದು ನಮಗೆ ತೂದ್ ಬರ್ಕ ಬಲೆ ಸರ್ ವಿ ಹ್ಯಾವ್ ಅ ಲಕ್ಷ್ಮಿ ಸರ್ one more dawn of our Abatara. Sir, ಏನು ಒಂದು ಎಕ್ಸ್ಪೀರಿಯನ್ಸ್ ಎಂತ ಹೆಚ್ಚಿಂದು? ಫಸ್ಟ್ ಆಫ್ ಆಲ್ ನಾನು ಅರ್ಜುನ್ ಬಾಯಿಗೆ ಅಂಚನೆ ಅಂತ ಕಾಪಿಕಾಡ್ ಸರ್ ಮಸ್ತ್ ಅರ್ಜುನಕ್ಲ ಥ್ಯಾಂಕ್ಸ್ ಮಾಡ್ತೆ ಒಂಜಿ ಎಡ್ಡೆ ಅವಕಾಶ ಕೊಡ್ತೇರು. ಥ್ಯಾಂಕ್ ಯು. ಕ್ವಶನ್ ಲೈಫ್ ಡೇ ಒಂಜಿ ಫಸ್ಟ್ ಟೈಮ್ ಒಂಜಿ ಇತ್ತು ಮಲ್ಲ ಕ್ಯಾರೆಕ್ಟ್ರ್ ಅಂತೊಂದಿಲ್ಲ. ಸೊ ಐತಟ್ಟಿಗೆ ಮಾತ್ರ ಸಪೋರ್ಟ್ ಮಲ್ತೇರು. ಸೊ ಅಂಚಾದೊಂಜಿ ಪೊರ್ಲು ಬರ್ತೇನೆ ಶಂಕ್ಲ ಒಂಜಿ ಕಾಣ ಬಿಟ್ಟಲ್ಲ ಬಾರಿ ಪೊಡಿಗೆ ಇರ್ತೇನೆ ಫಸ್ಟ್ ಟೈಮ್ ಅನ್ಪು ನಿಂಚೆ ಬರ್ಪುಂಡು ಜನಕುಲ್ದಾಲ ಪನ್ವೇರ ಊರಾಕ್ಲವೇಗೆ ನಿಂಚೆ ಬರುವತ್ತ ಜನಕಲ್ನ ನಡುಟು ಕುಲ್ದು ತೂದಾಯ್ಬೇಕ ಜನಕುಲ್ದು ಸೀ ಮಲ್ತೇರು. ರೈಟ್. ಸೊ ಪ್ರತಿ ಒಂಜಿ ಕಾಮಿಡಿ ಪಂಚಸ್ ಅದುಪು ಎವ್ರಿ ಒನ್ ಪ್ರತಿ ಒಂಜಿ ಜನ ಹಾಕಲು ದೆತ್ತೊಂದಿಯರು. ಸೊ ಐತಟ್ಟಿಗೆ ಏನಲ್ಲ ಒಂಜಿ ನಡುಟು ಪಗ್ಗ ದೆತ್ತೊಂದಿಯರು. ಸರ್ ಇತ್ತೆ ಎಂಟೈರ್ ಮೂವಿಡ್ ಜನ ಇರ್ನ ಕ್ಯಾರೆಕ್ಟರ್ಗಿಂತ ಜಾಸ್ತಿ ಇರ್ನ ಗಡ್ಡ ತಗೊಂಡಿತ್ತೇರು. ಸೊ ವಾಟ್ ಈಸ್ ದ ಮೇನ್ ಕಾನ್ಸೆಪ್ಟ್ ಬಿಹೈಂಡ್ ಯುವರ್ ಬಿಯರ್ಡ್? ಗಡ್ಡ ದೀದು ಬೇತೆಕೊಂದು ದೀತೀನಿ ಅವು ಒಯ್ಕ ಒಂಜಾಗಿ ಅಂತೂ ಗಡ್ಡೊಂಜಿ ಗಡ್ಡ ದೆತ್ತದ ವಿನಿ ಫೋನ್ ನಡದೆ ಆರಾಮನೆ ಇರ್ಬೇಕು. ಐಕೆ ಬಂತ ನೆಕ್ಸ್ಟ್ ಫಿಲ್ಮ್ ಗಡ್ಡ ದೆತ್ತೊಂದ್ಲ ಅಪ್ಪ ಗುರ್ತು ಗಡ್ಡ ದೆಪ್ಪೋಸಿ ಅತ್ತು ಇತ್ತೆ ಗಡ್ಡದ ಟ್ರೇಡ್ ಮಾರ್ಕ್ ಆತಂಡ್ ಸರ್ ಅಲ್ಟಿಮೇಟ್ಲಿ.
ಸೊ ಈತೆ ನಮ್ಮ ಆಲ್ರೆಡಿ ಇದು ಮಸ್ತ್ ಜನ ಈತ ಯಾನ್ ಆವಡ್ ಅರ್ಜುನ್ ಸರ್ ಆವಡ್ ಈರ್ ಆವಡ್ ಒಂಜಿ ಗಡ್ಡದ ಎಂಟೈರ್ ಟ್ರೆಂಡ್ ಪೋವೊಂದುಂಡು ಐಟ್ ಆರ್ನ ಗಡ್ಡ ಒಂಜಿ ಪುದರೆ ಪೋವೊಂದುಂಡು. ಸೊ ಇದು KGF ದ ಗರುಡ ಬಂದು ಪನ್ನೊಂದಲ್ಲಿ ಇದು ಕುಡ್ಲದ KGF ನಮ್ಮ ಅಬತರ ಒಂದುಂಡು ದಯಕ್ ಪಂಡ ವಿ ಹ್ಯಾವ್ ಅ ವಂಡರ್ಫುಲ್ ಡಾರ್ ಅಂಡ್ ವಂಡರ್ಫುಲ್ ಟೀಮ್ ಅಂಡ್ ಆಕ್ಟರ್ಸ್ ಯೋ. ಸೊ ಅರ್ಜುನ್ ಕಾಪಿಕಾಡ್ ಸರ್ ನೊಟ್ಟಿಗೆ ಮಲ್ಪನಾಗ ಎಂಚ ಫೀಲ್ ಇತ್ತು? ಮಸ್ತ್ ನಿಜವಾದ ಅರ್ನ ಈ ಸರ್ತಿದೊಂದು ಫಸ್ಟ್ ದ ಡೈರೆಕ್ಷನ್ ಮೂವಿ ಅದು ಅಂಡ್ ಆರ್ ಐಟ್ ತುಂಬು ಸುಮಾರು ಮೂವಿ ಇಡ್ಲಾರು ಆಯ್ತಾ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಒಂಜಿ ಇತ್ತದು ಪೂರ ತೆರೆ ಒಂದು ಇತ್ತಿನಾರು ಅದು ಅರೆಗ್ದಲ್ಲ ಕಷ್ಟ ಆಗ್ತಿದೆ ಅಂದ್ರೆ ಕಷ್ಟ ಏನು ಎಂಕ್ಲಿಗೆ ಒಂಜಿ ಮೇಕಿಂಗ್ ತೂದು ಪರ ಒಂಜಿ ಡೈಲಾಗ್ ಸುಮಾರು ಸೈಕಲ್ ಹಾಕದ ಆ ಸೈಕಲ್ದ ನಡುಟು ಐಟ್ ಒಂಜಿ ಡೈಲಾಗ್ ಉಂಡು ಸರ್ ಇರ್ನ ತೌರುವೆ ಅವೇ ಲಾಸ್ಟ್ ಗನಗ ಒಂಜಿ ಪನ್ಪರತ್ತ ಬಲ ಒಂಜಿ ಒಂದ್ ಡೈಲಾಗ್ ಬರ್ಕೊಂಡು ತೂಕ ಓಕೆ ಓಕೆ ಎಸ್ ಅವ ಒಂಜಿ ಡೈಲಾಗ್ಸ್ ಅವು ಇತ್ತ ಪಂಡ ಜನ ಹೋಯ್ತಿ ಅಂದ ಜನ 100% ಪೋಪರ್ ಸರ್. ಆಬ್ವಿಯಸ್ಲಿ ವಿ ಹ್ಯಾವ್ ದಟ್ ಸಸ್ಪೆನ್ಸ್. ಅವೇ ಪಂಡ ಜನಕ್ಕೆ ಪೂರ ಗೊತ್ತಾವ ಪಿಕ್ಚರ್ ಅಂಚಾತ ಆಲ್ ರೈಟ್, ನೋ ಪ್ರಾಬ್ಲಮ್. ಅವಲೆ ತೂಲೆ ನಿಕ್ಕು ಎಕ್ಸಾಕ್ಟ್ಲಿ ಅವು ಈರೆ ತೂದು ಪನ್ನೋಡ ಅವು ದಾದ ಡೈಲಾಗ್ ಅಂದ್ ಇನ್ಫ್ಯಾಕ್ಟ್ ಅವು ಆರೆ ಪುದರ್ದಾಗಿ ಬತ್ತುಂಡು ಅವಲ ಈರೆ ಗೊತ್ತಾಪುಂಡು. ಸೊ ಇಟ್ ಈಸ್ ಲೈಕ್ ಅಲ್ಟಿಮೇಟ್ ಪ್ಯಾಕೇಜ್ ಸರ್. ಇಟ್ ಎಂಟೈರ್ ಒಂಜಿ ಕ್ರೂ ಈರ್ ಪೂರ ಎಂಜಾಯ್ ಮಲ್ದರು. ಸರ್ ಐ ಆಮ್ ಪ್ರಿಟಿ ಶ್ಯೂರ್ ನಿಖಿಲ್ ಮಾತು ಎಂಜಾಯ್ ಮಲ್ತುಪೇರ್ ಬಿಕಾಸ್ ಮಸ್ತ್ ಕಾಮಿಡಿ ಆಕ್ಟರ್ಸ್ ಉಲ್ಲೇರು, ಅರವಿಂದ್ ಬೋಳಾರ್ ಸರ್ ಉಲ್ಲೇರು, ಅಕ್ಲೊಟ್ಟಿಗೆ ಮಾತು ಒಂಜಿ ಮಲ್ಪನಾಗ ಒಂಜಿ ಮೈಂಡ್ ಸೆಟ್. ಓಕೆ ಈಗ ಸೆಟ್ಟೆಡ್ ಎಂಚೈತೇನು ಸರ್? ಸೆಟ್ಟೆಡ್ ಅವು ದಾದ ಗೊತ್ತಾನೆ ಎಂಕ್ಲೆಗ್ ಶೂಟಿಂಗ್ ಅಂದ ಇಂಕ ಅವು ಪೂರ ಅಲ್ಪ ಅವೇ ಅಂಚನೆ ಪನ್ಪೇರು ಮಾತೆಲ್ಲ ದಾಪಂಡ ಯುವರ್ ವರ್ಕ್ ಸ್ಪೇಸ್ ಇರಿಗೆ ಕಂಫರ್ಟೇಬಲ್ ಔಟ್ ರೈಟ್. ಈರ್ನ ವರ್ಕ್ ಸ್ಪೇಸ್ ಈ ರೇತ್ ಕಂಫರ್ಟೇಬಲ್ ಆದ ಪೂರ ಆತ ಪ್ರೊಡಕ್ಟಿವ್ ಅದ ಆಪುಂಡು. ಸೊ ಬೇಸಿಕಲಿ ಎಂಕುಲು ಮಾತ ಯಂಗ್ಸ್ಟರ್ಸ್ ಆಯ್ನ ಹಿಡ್ದವ್ರುಂಡತೆ ಒಂಜಿ ಬೇಲೆ ನೀರ್ಲ ಮಂತೊಂದು ಈಚಂಡ ಪ್ರತಿ ಓರಿಲ ಮಲ್ಟಿ ಟಾಸ್ಕ್ ಇತ್ತೆ ಪ್ರತಿ ಓರಿಲ ಐತೆ ಎಂಕಲ್ನ ಪೂರ ಎಂಕಲ್ನ ಟೀಮ್ದ ಮಾತೆರ್ಲ ಒಂಜಿ ಬೇಲೆದ ಪಿರೋಡ್ ಇತ್ತಿನತ್ತು ಒರಿಯಾಗ ಮೂಜಿ ಜವಾಬ್ದಾರಿ ಇತ್ತೇನೆ. ಸೊ ಒಂದು ಎಂಕಲ್ ಮಂತೊಂದು ದಾದ ಅಂದ್ ಪಂಡ ಮಾತೆರ್ಲ ವರ್ಕಾಲಿಕ್ ಆದಿತ್ತತೆ ಅಂಡ್ ಐ ತೊಟ್ಟಿಗೆ ಎಂಕ್ಲೆಗ್ ಒಂದು ಕಾಮಿಡಿ ಸಬ್ಜೆಕ್ಟ್ ಆಯ್ನ ಹಿಡ್ದವರ ಇರೆಗ್ ಉಪ್ಪು ನಂಚಿಂದ ಪೂರ ಲೆಜೆಂಡರಿ ಆಕ್ಟರ್ಸ್ ನಕುಲ್ ಪೂರ ಇಂಪ್ರೊವೈಸಿಂಗ್ ಅಂಚಿನ ಇರೆಗ್ ಶಾರ್ಟ್ ಅವು ಒಂದು ಪೂರ. ಸೊ ಎಂಕುಲು 14 days ಒಂದು ಫಿಲ್ಮ್ ಶೂಟ್ ಮಲ್ದಿನಿ ಖಾಲಿ 14 days ಎಂಕಲ್ನ ಎಂಟೈರ್ ಪ್ರೊಡಕ್ಟ್ ಕಂಪ್ಲೀಟ್ ಆತನ ಎಂಕಲ್ನ ಶೂಟಿಂಗ್. ಸೊ ಈ 14 ದಿನ ಎಂಕ್ಲ ಲಿಟ್ರಲಿ ಏಪ ಸ್ಟಾರ್ಟ್ ಆತನ ಏಪ ಮುಗಿದನ ಅಂತ ಎಂಗೆ ಸತ್ಯ ಗೊತ್ತಿச்சு. ಎಸ್ ವಿ ವರ್ ಟಯರ್ಡ್ ಪಂಡ ಎಂಗ್ಲು 14 ದಿನ ಒಂಜಿ ಫಿಲ್ಮ್ ಮುಗಿಪೊಡೊಂದು ಎಂಗ್ಲು ಕಾಂಡಿ 7 ಗಂಟೆಗೆ ಫಸ್ಟ್ ಶಾಟ್ ದಿವೊಂದಿತ್ತ ಬೈ 6 ಗಂಟೆ ಪ್ಯಾಕ್ ಮನ್ಪೊಡು ಜಿನ ಕಾಲ್ ಶೀಟ್ ಅವು ಒಂದು ಪೂರ ಪ್ರಾಬ್ಲಮ್. ಸೊ ಇಂದಕ್ಕೆ ಎಂಚ ಆದಿತ್ತನ ಪಂಡ ವಿ ವರ್ ಆಲ್ ಸೆಟ್ ಅಂಚೆನೆ ಎಂಕಲ್ನ ನಮ್ಮ ಪೂರ ಲೆಜೆಂಡರಿ ಆಕ್ಟರ್ಸ್ ಆತು ಎಂಕ್ಲೆಗ್ ಟೈಮ್ ಕೊಡ್ದು ಶಾರ್ಪ್ 7 o'clock ಬರ್ತದೆ ಪ್ಲಸ್ ಆತು ಪಂಡ ಅಕ್ಕಲು ಒಂಜಿ ಸೀನ್ ಇರೆಗ್ ಮಲ್ಪನ ಉಂಡದೆ ಅವೇ ಇರೆ ಕಾಮಿಡಿ ಆಪುಂಡು. ಕರೆಕ್ಟ್. ಬೇಸಿಕಲಿ ಯಾನ್ ಕೇತೋ ಸತಿ ಆಕ್ಷನ್ ಬಂದುಪ್ಪ ಯಾನ್ ಸೀನ್ ದುಲೆ ಪೋದು ಯಾನ್ ತೆಲ್ಪುದು ಬಾಕಿ ಅದು ಕಟ್ಟು ಬಂದು ಪೂಜೆ ಅಕ್ಕಲು ಮಂತೊಂದು ತೆಪ್ಪೇರು. ಸೊ ದೇ ವರ್ ಲಾಟ್ ಆಫ್ ಎಕ್ಸ್ಪೀರಿಯನ್ಸಸ್ ಇರೆಗ್ ಇಟ್ ವಾಸ್ ವೆರಿ ಫನ್ಫುಲ್ ಸೆಟ್. ಎಂಕ್ಲೆಗ್ ಆ ಫಿಲ್ಮ್ದ ವೈಬ್ರೇಷನ್ ಎಂಚಿನ ಇತ್ತೆ ಜನಕುಲಿತೆ ಏರ್ ತೂದು ಇತ್ತೆ ಸಿನಿಮಾ ತುಯ್ಯರ. ಸೊ ಅಕುಲ್ ಬರ್ತದೆ ಎಂಕ್ಲೆಗ್ ಆ ಎಕ್ಸೈಟ್ಮೆಂಟ್ ಪನ್ಪೇರತ್ತೆ. ಸೊ ಆ ವೈಬ್ರೇಷನ್ ಎಂಕ್ಲೆಗ್ ಎಂಕುಲ್ ಶೂಟಿಂಗ್ ಮಲ್ಪುನಾಗನೆ ತಿಕ್ಕೊಂಡಿತ್ತೆ. ಎಕ್ಸಾಕ್ಟ್ಲಿ. ಅರ್ಜುನ್ ಕಪಿಕಾಡ್ ಸರ್ ಎನ್ನ ಒಂಜಿ ಪಂಡ ಇರ್ನ ಸ್ಟಾರ್ಟಿಂಗ್ ಮೂವಿ ಇಡ್ದ ಆವಂದಿತ್ತು ಒಂದು ಕ್ವಶನ್ ಇತ್ತು ಅಪ್ಪಾಗ್ಲಕ್ಕೆ ಏನಾರೆ ರೆಡಿ ಇತ್ತ ಐ ಮೀನ್ ಆ ಆಪರ್ಚುನಿಟಿ ತಿಕ್ಕಿಜಿ. ಸೊ ಇರ್ ನಾರ್ಮಲ್ ಇರ್ ಡ್ಯಾಡಿ ಪಪ್ಪನೊಟ್ಟಿಗೆ ಆಲ್ರೆಡಿ ಬೇಲೆ ಬಲ್ದಾರು. ಸೊ ಹೌ ವಾಸ್ ಯುವರ್ ಎಕ್ಸ್ಪೀರಿಯನ್ಸ್? ಡ್ಯಾಡಿಲ ಸ್ಕ್ರೀನ್ ನೀರ್ಲ ಸ್ಕ್ರೀನ್ ಆರ್ನ ಎದುರು ಟೀರ್ ಆಕ್ಟಿಂಗ್ ಮಲ್ಪೋಡು ಹೌ ವಾಸ್ ಇಟ್? ಆಲ್ರೆಡಿ ಈಸ್ ಒನ್ ಆಫ್ ದ ಬಿಗ್ ಲೆಜೆಂಡ್ ಇನ್ ದಿ ನಾಟಕ ಅವಡು ಮೂವೀಸ್ ಅವಡು ಆರ್ನ ಎದುರು ಟೀರ್ನ ಒಂಜಿ ಆಕ್ಟಿಂಗ್ ಬಂದಾಗ ಸಿ ಬೇಸಿಕಲಿ ಆಕುಲು ಡೆಫಿನೆಟ್ಲಿ ಒಂಜಿ ಮಲ್ಲ ಲೆಜೆಂಡ್ಸ್ ಇತ್ತು ಇನಿಕಿ ಏತೋ ಜನರೇಷನ್ ಯಾನರ್ನ ಮಗೆ ಆದಿಲ್ಲ ಒಂಜಿ ನಾರ್ಮಲ್ ಯಂಗ್ಸ್ಟರ್ ಆದ್ ಅತ್ ಎನ್ನಂಚಿಂದ ಏತೋ ಸಾರ ಯಂಗ್ಸ್ಟರ್ಸ್ ನಕುಲು ಲೇರ್ ಹೂ ಹ್ಯಾವ್ ಡಿಸೈಡೆಡ್ ಟು ಬಿ ಅನ್ ಆಕ್ಟರ್ ಲುಕಿಂಗ್ ಅಟ್. ಕರೆಕ್ಟ್. ಇತ್ತು ಅಕ್ಲೇನ್ ತೂದು ನಮ್ಮ ಕಲಾವಿದರ ಆವುಡು ಬನ್ಪಿನ ಒಂಜಿ ಆಸೆ ದಾಪಂಡ ಅಕ್ಲೆಗ್ ಬೂರ್ನಂಚಿಂದ ಬೊಬ್ಬೆ ಅಕ್ಲೆ ಬೂರ್ನಂಚಿಂದ ತಾಟಿ ಅಕುಲು ಜನಕುಲು ಬನ್ನಾಗ ಅಕ್ಲೇನ್ ತೂಪಿನ ಮರ್ಯಾದಿ ಓ ಒಂಜಿ ಕಲಾವಿದಗಲ ಈ ನಮ್ನೆ ಒಂಜಿ ಜನಕುಲು ಮೋಕೆ ಕೊರಪೆರತ್ತ ಅಂದ್ ಅಕ್ಲೇನ್ ತೂದು ಕಲ್ದಿನ. ಸೊ ಇಟ್ ವಾಸ್ ಆಲ್ವೇಸ್ ದೇರ್ ಬಕ್ಕ ಯಾನ್ ಮಸ್ತ್ ಫಾರ್ಚುನ್ ಇನಫ್ ದಟ್ ಯಾನ್ ಅಕ್ಲೇನ್ ಮಸ್ತ್ ಎಲ್ಲೆರ್ದು ತೂತೆ ಆಕ್ಚುಲಿ ಮುಕುಲ್ ಗ್ರೇಟ್ ದಾಪಂಡ ಫಸ್ಟ್ ಅಕುಲ್ ಫೇಸ್ ಮಲ್ತೀನಿ. ಕರೆಕ್ಟ್. ಗಾನ ಅವಾರ್ಡ್, ಲಕ್ಷ್ಮೀಶ್ ಅವಾರ್ಡ್, ಅತ್ ಸನಿಲ್ ಗುರು ಅವಾರ್ಡ್. ಸನಿಲ್ ಗುರು ನಮ್ಮ ಇಲ್ಲ ಏಪಲ ಬರೋದು ಒಟ್ಟಿಗೆ ಒಪ್ಪು ಎಂಕಲು ಅಂಡ್ ಬಾಕಿದ ಆರ್ಟಿಸ್ಟ್ ನಕ್ಲೆಗ್ ಅಕ್ಲನ ಎದುರು ತೂನಗೋರ ಅಬ್ಬಬ್ಬ ಆಪೇರು. ಕರೆಕ್ಟ್. ಮಾತ್ರ ಅಕ್ಲನ ಮಲ್ಲತನ ಅಕುಲ ಆತ್ ನಿಕ್ಲೇನ್ ಕಂಫರ್ಟೇಬಲ್ ಫೀಲ್ ದಾನೆ ದಾಲಾಪುಜಿ ಮನ್ಪ್ಲೆ ಅಂಚೇಂಜ್ ನೋ ಮ್ಯಾಟರ್ ಹೌ ಮಚ್ ಎವರ್
ಈರ್ ಟೇಕ್ಸ್ ದ ಪ್ಲೇ ದೇ ಆರ್ ಆಲ್ವೇಸ್ ದೇರ್ ರೆಡಿ ಆಲ್ವೇಸ್ ಓಕೆ ಸೊ ಒಂದು ಪೂರ ಎಂಕ್ಲಿಗೆ ಎಂಕಲ್ನ ಹಿರಿಯಕ್ಲಿರ್ದೆ ಕಲ್ತೊಂದು ಬೈದಿನ ನಮ್ಮ ಒಂದು ಪೂರ ಸೊ ಯಾ ಎಂಕ್ ಆಕಲ್ನ ಡ್ಯಾಡಿನೊಟ್ಟಿಗೆ ಅಫ್ಕೋರ್ಸ್ ಯಾನ್ ಫಸ್ಟ್ ಫಿಲ್ಮ್ ಅನ್ಪುನಾಗ ಎಂಕ್ ಒಂತೆ ಪೋಡಿಗೆ ಆದಿತ್ತು ಮಾತ್ರ ಎಂಕ್ ಒಂದುವೇ ಟ್ರೀಟ್ಮೆಂಟ್ ಹಾಕಲ್ ಕೊಡ್ದಿತ್ತು ಬೇಸಿಕಲಿ ಅಲ್ಲ ಪುಜಿಬಾಲ ಈ ಎಂಜಿನ ಪೋಡುನು ಈ ಎರ್ನ ಮಗೆ ಅಂಚ ಬರ ಬಂದಿತ್ತು ಎರ್ನ ಮಗೆ ತೂಲ ಈ ಅಂಚೆ ಇಂಚ ಬರ ಅವು ಹೆಂಗ್ ಕೂಡಲ ಪೋಡಿಗೆ ಆದಿತ್ತು ಸೊ ಯಾ ಇಟ್ ಇಸ್ ಆಲ್ ಆನ್ ಹೌ ದೇ ಮೇಕ್ ಯು ಫೀಲ್ ಕಂಫರ್ಟಬಲ್ ಕರೆಕ್ಟ್ ಆರ್ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಇರು ಒಂಜಿ ಮಾತ್ರ ಒಂಜಿ ಇಪ್ಪುಂಡು ದೀದಿತ್ತೆರ್ ಬಕ ನಮ್ಮ ದುಮ್ಮು ಮಲ್ತಿನಂಚಿಂದ ಫಿಲ್ಮ್ ಮಾಡು ಯಾನ್ ಟೆಕ್ನಿಕಲಿ ಮಸ್ತ್ ಇನ್ವಾಲ್ವ್ ಆವಂದಿತ್ತು ಐ ವಾಸ್ ಗಿವನ್ ದಟ್ ಆಪರ್ಚುನಿಟಿ ರೈಟ್ ಅಂಡ್ ಎಂಕ ವರ ಅಲ್ಪ ಆಕ್ಷನ್ ಇಂದ ಐಬಕ್ಕೆ ಎಂಕುಲು ಆ ಫ್ಯಾಮಿಲಿ ಒಂದು ಬುಡ್ಪ ಓಕೆ ಗೊತ್ತಾಪುಜಿ ನಾರ್ಮಲ್ ಕ್ಯಾರೆಕ್ಟರ್ ಬರ್ಪ ಕರೆಕ್ಟ್ ಸೊ ದಿಸ್ ಇಸ್ ಅವೊಂಜಿ ಎಸೆನ್ಸ್ ಅದೇ ಒಂಜಿ ಆಕ್ಟರ್ ಅನ್ನಗ ಅಕ್ಕಲ ಒಂಜಿ ಆ ಕ್ಯಾರೆಕ್ಟರ್ ಲೈಫ್ ಒಗ್ಗೋದು ಎದುರು ಎಂಚೈತನಲ್ಲ ಓಕೆ ಫೈನ್ ಐ ಮೀನ್ ಟು ದಿಸ್ ಆ ಕ್ಯಾರೆಕ್ಟರ್ ಟೈಮ್ ಉಡ್ ನಮ್ಮ ಇತ್ತ ಆಕ್ಷನ್ ಇಂದ ಪನ್ಪಾದೆ ಆಕ್ಷನ್ ಇಂದ ಪಂದೆ ಬಕ ಆ ಕ್ಯಾರೆಕ್ಟರ್ ಗೆ ಎಂಚಿನ ಇನ್ವಾಲ್ವ್ಮೆಂಟ್ ಬೋಡ ಕರೆಕ್ಟ್ see it's not that we should be an extraordinary artist what I expect is you should have a great involvement ರೈಟ್ ಈ ಏಪ ಆ ಸೀನ್ ಗೆ ಇನ್ವಾಲ್ವ್ ಮನ್ಪಾರ ಅವು ಈರ್ ಇನ್ವಾಲ್ವ್ ಮನ್ಪುನತಿ ಈರ್ ಎನ್ನಿದಿನ ಕ್ಯಾರೆಕ್ಟರ್ ಇನ್ವಾಲ್ವ್ ಕರೆಕ್ಟ್ ಅವು ಇರಕ್ ಸ್ಕ್ರೀನ್ ತೋಜ ಸೊ ಒಂದು ಪೂರ ನಂಗೆ ಬೋಡ ನೋ ಮ್ಯಾಟರ್ ಇಫ್ ಇಟ್ ಇಸ್ whoever is on the screen right so it is like end of the day ultimate Arjun Kapikad onji posa onji version baitin dak meda acting ir mast maldere so right now as a director how was it direction see I've been telling enke actor irdala okay enki mast as a technical dan I want to be a technician so ಅಂಚನ್ ಬಂದ್ ಆಕ್ಟರ್ ಆಪುಜಿಂದ ಎಂಕೆ ಜನಕುಲು ಮೋಕೆ ಕೊಡ್ತೀನಿ ಆಸ್ ಅನ್ ಆಕ್ಟರ್ ಅವೇ ನಾನು ಏಪಲ ಬಿಡ್ಪುಜಿ ಐ ಇಟ್ಲ ಹಿಂಗ್ ಮಸ್ತ್ ಐ ಆಮ್ ವೆರಿ ಪ್ಯಾಷನೇಟ್ ದಪ್ಪನ ಎಲ್ಲಿ ಒಪ್ಪನಾಗ ಫಸ್ಟ್ ಸ್ಟಾರ್ಟ್ ಮಾಡ್ತೀನಿ ಆನ್ ಆಕ್ಟಿಂಗ್ okay ಸೊ ಡೈರೆಕ್ಷನ್ ಇಸ್ ಸಮಥಿಂಗ್ ವಿಚ್ ಒಂಜಿ ಉಲ ಇರ್ದು ಒಂಜಿ ದಾತನ ಒಂಜಿ ಖುಷಿ ಕೊರ್ಪುನ ಆಯ್ತು ಒಂಜಿ ನಮ್ಮ ಶಾರ್ಟ್ ದೆತ್ತ ನಮ್ಮ ಆರ್ಟಿಸ್ಟ್ ನಕಲ್ಡ್ ಇಂಚೆ ಇಂಚೆ ಬೋರ್ಡ್ ಒಂದು ಪಂಡ ಅವು ಸ್ಕ್ರೀನ್ ಅಡಿರು ಮಾನಿಟರ್ಡ್ ತೂನಾಗ ಅವು ಅಚೀವ್ ಆತನಂದ ಪಂಡ ಇಟ್ ಗಿವ್ಸ್ ಯು ಅ ಗ್ರೇಟ್ ಫೀಲ್ 110% right it gives you a great awesome thank you so much ನನ್ನಲ್ಲ ಒಂತೆ ಒಂಜಿ ಗೊಬ್ಬರ ಉಂಡು ಅಬತರ ಕಟ್ಟರೆ ನಮ್ಮಲ್ಲವಲ್ಲ ಸೊ ಇವಾಗ ನಮ್ಮ ಜೊತೆ ಅಬತರ ಟೀಮ್ ಆಲ್ರೆಡಿ ಇದ್ದಾರೆ ಅದ್ರ ಜೊತೆ ಮಾತಾಡ್ತಾ ಇದ್ವಿ ಇನ್ ಬಿಟ್ವೀನ್ ನಮ್ಮಲ್ಲಿ ಗೆಸ್ಟ್ ಕೂಡ ಇದ್ದಾರೆ ಸೊ ವಿ ಹ್ಯಾವ್ ಅನೂಪ್ ಸಾಗರ್ ಸರ್ ವೆಲ್ಕಮ್ ಟು ದ ಶೋ ಥ್ಯಾಂಕ್ ಯು ಸರ್ ಈರಿಗೆ ಐತೆ ಪೂರ ಸ್ಕ್ರೀನ್ ನಮ್ಮ ಆಲ್ರೆಡಿ ತೂಯ ಸೊ ಆಫ್ ಸ್ಕ್ರೀನ್ ಇರ್ ಪಿರೌಡ್ ಕುಲ್ದು ಒಂಜಿ ಬೇಲೆ ಮಲ್ಪರ ಆಸ್ ಅ ಇನ್ ಅ ಟೆಕ್ನಿಕಲ್ ಡಿಪಾರ್ಟ್ಮೆಂಟ್ ಫಾರ್ ದಿಸ್ ಎಂಟೈರ್ ಮೂವೀಸ್ ಹೌ ವಾಸ್ ಇಟ್ actually I'm really proud to be part of this Savika production dayak panda Arjun bokene englu friends ಒಟ್ಟಿಗೆ ಉಪ್ಪು ಅರ್ಜುನ್ ಯಾನ್ ಅವಡು ಗುರು ಅವಡು ಬಾಕಿ ನಾನಾ ಜನಕ್ಲು ಜೋಕ್ಲು ಎಂಕ್ಲು ಮಲ್ಲ ಒಂಜಿ ಟೀಮ್ ಉಂಡು ಸೊ ಅವು ಕ್ಯಾಮ್ರಾ ಎದುರು ಒಂದು ಆಕ್ಟ್ ಮಲ್ಪುನಾಗ ಡೈರೆಕ್ಟರ್ ಪಂಡಿಲಕ್ಕ ಐತೆ ಅರ್ಜುನ್ ಆಸ್ ಅ ಡೈರೆಕ್ಟರ್ ತೂನಾಗ ಅರ್ಜುನ್ ಪಂಡ ಎಂಗ್ಲು ಮಲ್ತು ಇತ್ತ ಬಟ್ ಪಿರಿಯಡ್ ಉಪ್ಪುನಾಗ ಆತ್ ಮಲ್ಲ ಆರ್ಟಿಸ್ಟ್ ನಕ್ಲು ಎದುರು ಆಕ್ಲೆ ಆಕ್ಟ್ ಮಲ್ಪುನಾಗ್ಲು ತೂ ಅವ ದಾದ ಮಲ್ಪೆ ಬಂದು ತೂಪುನ ಉಂಡತ ಒಂಜಿ ಎಡ್ಡೆ ಒಂಜಿ ಆಪರ್ಚುನಿಟಿ ಎಂಕ್ಲೆಗ್ ಹೊಸದನ ಕಲ್ಪರೆಗಿತ್ತಂಡ ಮತ್ತೆ ಎಂಕ್ಲೆ ಮಸ್ತ್ ಒಂಜಿ ಮಲ್ಲ ಆಪರ್ಚುನಿಟಿ ಇತ್ತನೆ ಮಾತಾಡಲ್ಲ ಸೊ ಮಸ್ತ್ ಎಡ್ಡೆಡ್ ಆದಿತ್ತನೆ ಎಕ್ಸ್ಪೆರಿಮೆಂಟ್ ಅತ್ತು ಎಕ್ಸ್ಪೀರಿಯನ್ಸ್ ವಾಸ್ ರಿಯಲಿ ಗುಡ್ ಓಕೆ ಸೊ ಈ ಸಡನ್ ಅದು ಆಕ್ಟಿಂಗ್ ಹಿಡಿದು ಟೆಕ್ನಿಕಲ್ ಪೋಪರ್ ಇರೋ ಮೂವಿಗೆ ಒಂದು ಸಪೋರ್ಟಿವ್ ಆದ ಲೈಕ್ ಹೌ ವಾಸ್ ದಟ್ ಸ್ವಿಚ್ ಈಗ ಪ್ಲಾನ್ ಇತ್ತಂಡ ಈ ಮೂವಿ ತೂಯರತ್ತ ಎಸ್ ಟ್ರೈಲರ್ ಒಂಜಿ ಡೈಲಾಗ್ ಉಂಟು ಕೇಂಡರ ಕೊರೋನಾ ಬತ್ತಿಬೇಕ ಪಾಪ ದಾದಾದ ಅಂಚನೆ doing a lot of projects ನಮ್ಮನೆ ಪ್ರೊಡಕ್ಷನ್ ಕಂಪನಿ ಮಸ್ತ್ ಪ್ರಾಜೆಕ್ಟ್ಸ್ ಬರೋದುಂಡು ಇಂದಕ್ಕೆ ಈವನ್ ಆರ್ಲ ಆಸ್ ಅನ್ ಆಕ್ಟರ್ಲ ಅಂಡ್ ಆರ್ಲ ಒಂತೆ ಟೆಕ್ನಿಕಲಿ ಆರಿಗೆ ಮಸ್ತ್ ಕ್ಯೂರಿಯಾಸಿಟಿ ಉಂಡು ಆರ್ ಮಸ್ತ್ ಕಲ್ತೊಂದುಲ್ಲೇರಿತ್ತೆ ಸೊ ಫ್ಯೂಚರ್ ಆರ್ಲ ಒಂಜಿ ಡೈರೆಕ್ಟ್ ಮಲ್ಪೇರ್ ಬಟ್ ಎಂಕ್ಲೆ ಪ್ಲಸ್ ಪಾಯಿಂಟ್ ಅದು ಬ್ರೋ ಮಲ್ಪನ ಎಂಕ್ಲೆ ಆಕ್ಚುಲಿ ಇಟ್ಸ್ ಲೈಕ್ ಆಲ್ ರೌಂಡರ್ ಎಲ್ರ ಮಾತ ಗೊತ್ತುಪ್ಪುಂಡು ನಮಗೆ ಜಸ್ಟ್ ನಾಟ್ ಅನ್ ಆಕ್ಟಿಂಗ್ ಟೆಕ್ನಿಕಲ್ ಆಸ್ಪೆಕ್ಟ್ ಇರ್ ಸ್ಟ್ರಾಂಗ್ ಆಗಿರಂದ ಎಕ್ಸಾಕ್ಟ್ಲಿ there is high possibilities that you can also be a very good actor right because ire konji camera monitor edurkunaga irina acted adada expect mantandullar bandu ir act malpuna ire gottittu it will be a good experience so namma team adu maatarla amanpa aithe enkel night kudonji Vikram Devadiga bandulle okay arla direction department edu barpare paka Prashanth kalladka andulle so all are future directors so future director kudlagu nanalla mast entertaining package la barre undu so the new movies new crew members are coming up onji kind of onji namma kudla the industry grow on unke naga one mast khushi apanda it's not about only acting technically movie team growing up with a different team nice sir maat abatara kadandite nama onji elli abatara kataga it's a typical rapid fire round onji 4 question muji janake okay so the first round is question round madam iregu tell me the question for all three of you
ಓಕೆ ಇತ್ತೆ ಇರು ಮೂಜಿ ವಾಟ್ ದಟ್ 3 ಥಿಂಗ್ಸ್ ಇರ್ ಮೂಜಿ ದಾದ ಮಲ್ಪರ್ ಲೈಕ್ ಒಂಜಿ ಸಿಗ್ನಲ್ ಬೋರ್ನಾಗ ಒಂಜಿ ಗಾರ್ಡಿಯನ್ ಪೋಪರ್ ಸಿಗ್ನಲ್ ಬೋರ್ ಉಂಡು ಆ ಒಂಜಿ ಸಿಗ್ನಲ್ ಬೋರ್ನ ಟೈಮ್ ಮೂಜಿ ವಸ್ತು ಅಥವಾ ಮೂಜಿ ಬಗ್ಗೆ ಇರ್ ದಾದ ಮಲ್ತೊಂದುಪ್ಪಾರ್ ಆಸ್ ನಾರ್ಮಲ್ ಜನರಿಗೆ ಗೊತ್ತಾವಡು ಆಸ್ ಗಾನ ಬಟ್ ಲೈಟ್ ಬಂದ ರೆಡ್ ಲೈಟ್ ಬೋರ್ ಉಂಡು ಕಾರ್ಡ್ ಪೋವೊಂದುಪ್ಪರ್ ಸೊ ರೆಡ್ ಲೈಟ್ ಬೋರ್ ಉಂಡು ಗಾನ ಬಟ್ ಆ ಟೈಮಿಗೆ ದಾದ ಮಲ್ಪರ್ ഞാൻ ന്യൂട്രൽ പാടുവേ ഹാൻഡ് ബ്രേക്ക് ദപ്പ എന്നെ ഫോൺ ദപ്പ അതെ ಓಕೆ ಸೊ ಮೂಜಿ ಆಲ್ರೆಡಿ ಆಲ್ರೈಟ್ ಅರ್ಜುನ್ ಕಾಪಿಕಾಡ್ ಸರ್ ಇರ್ ನಾ ಒಂಜಿ ಮೂಜಿ ಇರ್ ದಾದ ಮಲ್ಪ ಒಂಜಿ ರೆಡ್ ಲೈಟ್ ಬೋರ್ನಾಗ ರೆಡ್ ಲೈಟ್ ಬೋರ್ನಾಗ ಫಸ್ಟ್ ಗಾಡಿ ಉಂತವೆ ಓಕೆ ದೇಪಂಡ ಒಂದ್ ಎದುರು ಬೋಂಡಲ್ಲ ಕೇಸ್ ಮಾಡುವೇರು ಓಕೆ ಫಸ್ಟ್ ಅವು ಮಲ್ಪೆ ಬಕ್ಕ ಸೆಕೆಂಡ್ ದಾದ ಅಂದ್ ಪಂಡ ಎಂಕ್ ಅಬ್ಸರ್ವ್ ಮಲ್ಪುಂಡು ಪಂಡ ಬಾರಿ ಇಷ್ಟ ಓಕೆ ಯಾನ್ ಮಸ್ತ್ ಲಾಸ್ಟ್ ಆಪೆ ಮೊಕ್ಲೆ ಮಾತಾಡ್ಲ ಗೊತ್ತುಪ್ಪು ಓಕೆ ಈತೆ ಎನ್ನ ಬಗ್ಗೆ ಮಸ್ತ್ ಗೊತ್ತಿತ್ತಿನಾಗ್ಲಿ ಎಂಚ ಅಂದ್ಪಂಡ ಯಾನ್ ಈತೆ ಇಂಚ ಕುಲೊಂದಿತ್ತಿಲ್ಲಕನೆ ಯಾನ್ ಲಾಸ್ಟ್ ಆಗಿರ್ಲ ಚಾನ್ಸ್ ಉಂಟು ಓಕೆ ಇನ್ ಮೈ ಓನ್ ಥಾಟ್ಸ್ ಯಾನ್ ಪೋಪೆ ಬಕ್ಕ ಯಾನ್ ಈತೆ ಈ ಟ್ರಾಫಿಕ್ ಇಂಚ ಬತ್ತು ಉಂತುನಾಗ ಓಕೆ ಇರೆಗ್ ವೆರಿ ಇಂಪಾರ್ಟೆಂಟ್ಲಿ ಇರೆಗ್ ಫುಲ್ ಜನ ಉಪ್ಪೇರ ಜನ ಪ್ರತಿ ವರ್ಡಲ್ಲಿ ಒಂಜೊಂಜಿ ಕ್ಯಾರೆಕ್ಟರ್ ಉಪ್ಪುಂಡು ಕರೆಕ್ಟ್ ಹೌದು ಸೊ ಯಾನ್ ಇಂದೇನ್ ಪೂರ ಅಬ್ಸರ್ವ್ ಮಲ್ಪೆ ಓಕೆ ಬಕ್ಕ ಲಾಸ್ಟ್ ಓಲ ಕ್ಯಾರೆಕ್ಟರ್ ತಿಕ್ಕಿಜಿನ ಒರಿಯೇ ಸಿಗ್ನಲ್ ಇತ್ತಿನ ಮೊಬೈಲ್ ತುಪ್ಪೆ ಓಕೆ ಅನುಪ್ ಸರ್ ಫಸ್ಟ್ ಗಾಡಿ ಉಂತವನು ಓಕೆ ಬರೆಟ್ ಮತ್ತೆ ಎರಡು ತೂಪುನು ಒಕ್ಕ ವೇಟ್ ಮಲ್ಪುನಿ ಯಾಪಾಗ ಬುಡುಪುಂಡು ಬೋರಿಗೆ ಆತೆ ಬೇತೆ ದಾಲ ಎಕ್ಸ್ಟ್ರಾ ಜಾಲ ಇಜ್ಜಿ ಕಾರ್ಡ್ ಇಷ್ಟ ಮಲ್ಪುರಾಗ ಹತ್ತು ಗಾಡಿ ಆಯ್ತು ಬಸ್ ಸ್ಟ್ಯಾಂಡ್ ಅಂತ ಬಟ್ ಇಟ್ ಡಿಪೆಂಡ್ಸ್ ಡಿಪೆಂಡ್ಸ್ ಓಕೆ ಸೊ ದ ನೆಕ್ಸ್ಟ್ ಕ್ವಶನ್ ಇತ್ತೆ ದಾದ ಬಂಡ ಒಂಜಿ ನ್ಯೂಸ್ ಪೇಪರ್ ಮೂಜಿ ಐಟಮ್ ಒಯ್ಕ ಮಾತ ಯೂಸ್ ಆಪುಂಡು ಲೈಕ್ ಒಂಜಿ ಓದದು ಇರು ದಕ್ ವೆರಿ ಜನ ಒಲ ದೀಪೇರ್ ಇತ್ತೆ ಆ ನ್ಯೂಸ್ ಪೇಪರ್ ಇರ್ಗ್ ಆಸ್ ಅ ಗಾನ ಬಟ್ ಇರೆಂಚ ಯೂಸ್ ಮಲ್ಪಾರ್ ದ ಕ್ವೆಶ್ಚನ್ ಕ್ಲೀನ್ ಮಲ್ಪೆ ಬೊಕ್ಕ ನ್ಯೂಸ್ ಓದ್ವೆ ಓಕೆ ಬೊಕ್ಕ ಅದು ಅಂತ ಹೆಂಗ್ ಗೊತ್ತಿಜಿ ಮೇ ಬಿ ಕ್ರಾಫ್ಟ್ಸ್ ಐ ಡೋಂಟ್ ನೋ ಓಕೆ ಸರ್ ಇರ್ಬಲ್ಲ ಫಸ್ಟ್ ಎಡ್ಡೆ ಟಾಪಿಕ್ ಇದನ್ನು ಓದುವೆ ಎಡ್ಡೆ ಟಾಪಿಕ್ ಇಜ್ಜಿಂದ ಅಂತೆ ರಾತ್ರದ ದಾಲ ಅಂತ ಚಟುವಟಿಕೆ ಇತ್ತು ಟಿಶ್ಯೂ ಪೇಪರ್ ಇಜ್ಜಿ ನಾವೇನ್ ಪಾರ್ತದೆ ಬಕ್ಕ ಇರೆಗ್ ನ್ಯೂಸ್ ಪೇಪರ್ ಮೇನ್ ಯೂಸ್ ಆಪಿನ ಓಲೊಂದು ಪಂಡ ಚಟಂಬಡೆ ಕರೆಕ್ಟ್ ಅಂಡೆ ಚಟಂಬಡದ ಬೇರೆ ಇಜ್ಜಿ ಸೊ ಐದು ರಪ್ಪ ಮಾಡ್ತದ ಪಾರ್ಸೆಲ್ ಅದ್ರ ಸರ್ ಈರ್ನ ಒಂಜಿ ಮೂಜಿ ಕ್ರಿಯೇಟಿವಿಟಿ ಸ್ಟಾರ್ಟಿಂಗ್ ತೂಪೆ ಆರ್ಪಂಡ್ಲಿಕ್ ದಾದನ ಉಂಡನ ಎಂಕ್ಲ ಬಗ್ಗೆ ಇತ್ತು ಬಟ್ ದಾದನ ಕಲರ್ಫುಲ್ ದಾದನ ಉಂಡ ಪಂದು ಅವಾಗ ಬೊಕ್ಕ ಸೆಕೆಂಡ್ ಇತ್ತು ಎಂಕ್ಲ ಇಲ್ಲ ಒಂಜಿ ಡುಗ್ಗು ಪಂದು ಒಂಜಿ ಹೊಸ ಎಂಟ್ರಿ ಆತಂಡು ನಾಯಿ ಮರಿ ಸೊ ಐಕ್ ನ್ಯೂಸ್ ಪೇಪರ್ ರೋಲ್ ಮಲ್ತು ತೋಚ್ಪೈಗಳೊಂದು ಪೋಡುಂಡು ಜನ ಚುಚ್ಚೊಂದೆ ಬಲ್ತೊಂದು ಉಪ್ಪುಂಡು ಅವು ಥರ್ಡ್ ಮಾತ ಎನ್ನ ಡ್ಯಾಡಿ ದಾದ ಮೊದಲು ಮಾತ ನ್ಯೂಸ್ ಪೇಪರ್ ಎತ್ತು ದೀತೆ ಚಟ್ಟಿ ಕಟ್ಟಿ ದೀಪೇರ್ ಅವು ಮೇ ಬಿ ಅಂತೆ ಫೋನಾಗ ಅಂತೆ ಕಾಸು ಬರು ಪಾಡಿನ ಅರ್ಧ ಅಂಡ ಸ್ಕ್ರಾಪಿಗೆ ಪೋಪುಣ ಆತೆ ಆಲ್ ರೈಟ್ ಸರ್ ಲಾಸ್ಟ್ ಕ್ವಶನ್ ಇತ್ತೆ ಫುಡ್ ಪನ್ನಾಗ ಇರೆಗ್ ವಾಟ್ ಈಸ್ ದಟ್ ಫಸ್ಟ್ 3 ಫುಡ್ ಇರ್ನ ಮೈಂಡಿಗೆ ಬರ್ಪುಂಡು ಆಸ್ ಫಾರ್ ದ ಗಾನ ವರ್ಡ್ nachos rasam ate in foodie at sambar ಓಕೆ ಸೊ ಗಾನ ಬಟ್ ಫುಡ್ ಎತ್ತು ಜನ ಗೊತ್ತಾಣತ್ತೆ ಆಲ್ ರೈಟ್ ಅರ್ಜುನ್ ಕಾಪಿಗಡ್ ಬಿರಿಯಾನಿ ವಾವ್ ಆಸಮ್ ಸರ್ ಮಸ್ತ್ ಬಿರಿಯಾನಿ ಲವರ್ ಅಂಚಂಡ ನಾ ಮಲ್ಲ ತೂ ನವತ್ತ ನಮ್ಮ ಫಿಲ್ಮ್ ಅದು ಶೂಟಿಂಗ್ ಇತ್ತು ತಿಂಪಿನಿ ಗೊತ್ತಾಣತ್ತೆ ಅರ್ಜುನ್ ಕಾಪಿಗಡ್ ಲೆಪ್ಪನಾಗ ಬಿರಿಯಾನಿ ರೆಡಿ ಮಲ್ಪಲೆ ಆ ರೆಡಿ ಉಪ್ಪೇರ ಅದು ಸರ್ ಬಿರಿಯಾನಿ ఒక ಮಾಮ್ ಪ್ರಿಪೇರ್ ಮಾಡ್ಪುನ ಫುಡ್ ಓಕೆನಾ ಕೆಫೆದ ಫುಡ್ awesome thank you sir last round adare switch your role upon so as a gana but sir here you have to switch your role here Arjun Kapikad sir agadu gana but adu ayo sir here take up some role okay so you have to switch and you have to play a small role onji incident uppundu enchu uppundu manda like I'm just saying if like she's a very newcomer so sir already I bind it both uppudu ara en chat very good at imitating marketing mere mantodu so you have to just switch your role arla like as a director or encha maltire okay mere to start monthly please so no I want to start with ladies first I really don't Shanil guru paatadu first okay so Anusagar sir as a Sunny all right ಯಾರು ಜಾಸ್ತಿ ಪಾತ್ರ ಗುರು ಆಕ್ಚುಲಿ ಉಳ್ದುಪ್ಪೇರು ನಾವು ಅರ್ಜುನ್ ಬರ್ಡ್ ಇತ್ತು ನಂಚ ಮಾಲ್ವೇರು ಅವನಿಗೆ ದಡ್ಡು ಮುಜೆ ಇದಾನೆ ಒಪ್ಕೊಂಡು ಮುಖ ರಿಟರ್ನ್ ಆರ್ನೊಂದಿಗೆ ಬರ್ತಾರೆ ಇದು ಸದ್ಯಕ್ಕೆ ಇನ್ನ ರೈಟ್ ಸೈಡ್ ತುಣ ಅವ್ರ ಅಂಚಿನ ಜೈದೇರು ಅವ್ರು ಆಲ್ ರೈಟ್ ಸರ್ ಗಾನ ಬಟ್ ಲಕ್ಕ don't
ಇಂಚಕುಲು ಒಂದಿರು ಬಕ್ಕ ಆ್ಯಕ್ಚುಲಿ ಎಂಕುಲು ದಾದ ಮಲ್ತ ಪಂಡ ಇಟ್ಸ್ ವೆರಿ ವಿ ಹ್ಯಾವ್ ಟು ಗೆಟ್ ಟು ದ ಪಾಯಿಂಟ್ ಆ್ಯಂಡ್ ವಿ ಹ್ಯಾವ್ ಟು ಡೂ ದ ಶಾರ್ಟ್ ಆ್ಯಂಡ್ ದೆನ್ ಮೇರ್ ಪನ್ಲಕನೆ ಎಂಕುಲು ಮಾತೆಲ್ಲ ಬೋತ್ರಿ. Awesome. So it's Arjun Kapikad sir as a director. Would you direction a movie anagun direction encha maltonditte? Okay, so Enklin assistant director made I think they should be together. Aku bromance mandonittere. Mast bromance mandonittere. So set today ಆರ್ನ ಕಾರ್ಯಪಲ ಅಸಿಸ್ಟೆಂಟ್ ಡೈರೆಕ್ಟರ್ ನಮಿತ್ತೆ ಏನ್ ಚೆಪ್ಪು ಇದನ್ನ ಏನ್ ಚೆಪ್ಪುಂಡು ಸೊ ಫುಲ್ ಬ್ರೋಮ್ಯಾನ್ಸ್ ಆಗುತ್ತಿತ್ತು ಸೊ ಅಂಚೈತೆ ಸೊ ಇರ್ ಮಲ್ತೋಜಲ್ಲ ಲೈಕ್ ಹೌ ದಟ್ ಅರ್ಜುನ್ ಕಾಪಿಕಾಡ್ ಸರ್ ಆರಲ್ಲಿರುತ್ತೆ ಸೊ ಇತ್ತೆ ಇಂಚ ಏನ್ ಚೆಪ್ಪುದೆ ಕಾರ್ ಪುರ ಮಿತ್ಪೊಂದುಂಡು ಕ್ಯಾಮೆರಾ ಮರ್ಯಾದೆ ಇತ್ತಾರ ಅವು ಇನ್ಸ್ಟಾಗ್ರಾಮ್ ಬೇಸಿಕಲಿ ಎಂಕಲ್ ಎಂಜ ಹೋಗೋದನ್ನೇ ಇತ್ತೆ ಯಾನ್ಲ ಬಕ್ಕ ಸನಿಲ್ ಗುರು ಎಂಕ ಅಸೋಸಿಯೇಟ್ ಡೈರೆಕ್ಟರ್ ಆದಿತ್ತೆ ಒಟ್ಟಿಗೆ. ಸೊ ಎಂಕುಲು ಶಾರ್ಟ್ ಡಿಸ್ಕಸ್ ಮನ್ಪುನಾಗಲ್ಲ ಎಂಕುಲು ನಾರ್ಮಲ್ ಇಲ್ಲ ಪಂಡ ಕಿಸ್ ಕೊರ್ಪುನ ಗರ್ಲ್ಸ್ ಗತೆ ಅಗುನ ಸೊ ಆ ಒಂದು ಬಾಂಡಿಂಗ್ ಇತ್ತೆ ಒಂಜಿ ಕ್ರೂ ಎಂಕುಲು ಇಂಚ ಬರೋ ಬಾತೆ ನನಗೆ ಇಂಚ ಅದಕ್ಕೊಂದು ಕ್ಲೋಸ್ ಕಿಸ್ ಪೋಪುಂಡು ಅದೇ ಎಂಕುಲು ಪನ್ಪೇನೆ ಒಂದು ಕ್ಲೋಸ್ ರಿಮೈನಿಂಗ್ ಉಂಟು ಒಂದು ವೈಡ್ ಮತ್ತೆ ಒಂದು ಸಜೆಷನ್ ಎಲ್ಲ ಎಂಕುಲು ಇಂಚ ಪಾತ್ರ ನೊಪ್ಪ ಎಂಕಲ್ನ ಕ್ಯಾಮೆರಾ ಬಂದು ಪುಣು ಆಂಡ ಮೆರ್ನ ಕ್ಯಾಮೆರಾ ಆನ್ ಪುಣು ಸೊ ಓಪನ್ ಬರುತ್ತೆ ಸರ್ ಲೇಡೀಸ್ ನ ಕಂಪ್ಲೀಟ್ ಕಾನ್ವರ್ಸೇಷನ್ ಪೂರ ಝೂಮ್ ಆಗುತ್ತೆ ನಾನು. ಓಕೆ ಸೊ ದೆನ್ ಲಾಸ್ಟ್ ಒನ್ ಇರಗಿತ್ತೆ ವಾಟ್ ಆರ್ ದ 3 ಥಿಂಗ್ಸ್ ಯು ಸಿ ವೆನ್ ಯು ಸಿ ದಿ ಒಂಜಿ ಆಣ್ ತೂನಗ ವಾಟ್ ಆರ್ ದ 3 ಕ್ವಾಲಿಟೀಸ್ ಯು ಸಿ ಅಟ್ ಫಸ್ಟ್ ಶಾಟ್? ಸ್ಮೈಲ್, ಹೈಟ್, ಪರ್ಸನಾಲಿಟಿ. ಓಕೆ ಆಸಮ್ ಸರ್ ಒಂಜಿ ಪುಣ್ ತೂನಗ ಇರ್ನ ಫಸ್ಟ್ 3 ಥಿಂಗ್ಸ್ ವಾಟ್ ಯು ಅಬ್ಸರ್ವ್ ಆಸ್ ಎ ಡೈರೆಕ್ಟರ್ ಪನ್ನೋಡ. ಓಕೆ ಅರ್ಜುನ್ ಕಾಪಿಕಾಡ್ ಅದ್ ಪಂಡ ಜನಕ್ಲೆ ಮಸ್ತ್ ಇಷ್ಟ ಆಗ್ಬಿಡ್ದ ಆಡಿಯನ್ಸ್ ಅವಲ್ಲ ಒಂಜಿ ಇಂಟ್ರೆಸ್ಟಿಂಗ್ ಅರ್ಜುನ್ ಕಾಪಿಕಾಡ್ ದಾದ ತೂಪೇರ್ ವೆರಿ ಇಂಪಾರ್ಟೆಂಟ್ಲಿ ಐಸ್. ಓಕೆ ದೇ ಪಂಡ ಆಸ್ ಎ ಡೈರೆಕ್ಟರ್ ಆಮ್ ಪನ್ನೋದು ಓಕೆ ಐಸ್ ಎಂಗ್ ಮಸ್ತ್ ಎಕ್ಸ್ಪ್ರೆಸಿವ್ ಆದು ಪೋಡು ರೈಟ್ ಅಂಡ್ ಬಿಹೇವಿಯರ್ ರೈಟ್ ಅಂಡ್ ಐದಕ್ಕೆ ಪರ್ಫಾರ್ಮೆನ್ಸ್. ಓಕೆ ಯಾನ್ ನಾರ್ಮಲ್ ಯಾನ್ ಡೈರೆಕ್ಷನ್ ದ ಬಕೆಟ್ ಬನ್ನಿ. ಓಕೆ ಸರ್ ಇರ್ನವನ್ ದಾರಿ ಪೋಡಿಗೆ ಒಂದು ಪೊಂಡ್ಲಕ್ಲಿ ತೆಂಚಿ ದಾದ ಆಜಿ ಮನ್ಪೋಲಿ ಆಜಿ. ಓಕೆ ಸೂಪರ್ ಆಜಿ ಬನ್ಪೇಲಿ ಅಂಚ ಪಂಡ್ರಿ ಪದ್ನಾಡು ಪರ್ಸನಾಲಿಟಿ ಐ ಮೀನ್ ಲುಕ್ಸ್ ಯಾ ಇರು ಒಂಜಿ ಪೊಂಡ್ ತೂನಗ ಒಂಜಿ ಫಸ್ಟ್ 3 ಥಾಟ್ಸ್ ಇರ್ ಮೈಂಡೆಡ್ ದಾದ ಅಬ್ಸರ್ವ್ ಪೊಣ್ಣನ್ ಮಾಡ್ತಾರೆ ತೂಪೆ ಇರ್ ಪಂಡ್ಲಕ ಅವೊಂಜಿ ಐಸ್ ಬುಕ ಬಿಹೇವಿಯರ್ ಎಂಚ ಪುಂಡು ಬಂದು ಅವೇ ಮೂಜಂಡದ ಅದೇ ಓಕೆ ಪೊಂಡ್ಲಕ್ಲೆ ಗೊತ್ತಾಂಡಿತ್ತೆ ವೆನ್ ದೇ ಕಮ್ ಇನ್ ಹೌ ಯು ಹ್ಯಾವ್ ಟು ಬಿ ದೇರ್ ಕಣ್ಣು ಮಾತ್ರ ಮಲ್ಲ ಮಲ್ಲ ಮಾತಾದ ಬೆಸ್ಟ್ ಎಕ್ಸ್ಪ್ರೆಷನ್ ಆದಿಲೆ ಆಲ್ರೈಟ್ ಪೋಡ್ಪೋರೆ ಇಜ್ಜಿ ಎಡ್ಡೆ ಒಪ್ಪೋಡು. Okay, okay. So fine. So it's a last round we have done with things. So it Abatara the Mata Abatara tuya. So it the audience la tuya. You felt it like obviously we Mata Gottund it's a super hit movie. Sir, at end of the day, one message for the entire Kudla the Janakle. ಯಾಮ್ ಬೇಸಿಕ್ಲಿ ಒಂಜೆ ಬನ್ವಿನ್ ಸರ್ ದಾದ ಅಂದ ಪಂಡ ತುಲೆ ತುಳು ಸಿನಿಮಾ ಮನ್ಪುನ್ ನಮ್ಮ ತುಳುವೆರಗೋಸ್ಕರ ವೆರಿ ಇಂಪಾರ್ಟೆಂಟ್ ಫ್ಯಾಕ್ಟರ್. Right. ಸೊ ಎಂಕುಲು ತುಳು ಸಿನಿಮಾ ತುಳುವೆರಗಂದು ಮನ್ಪುನಂಗ ಅಕ್ಲೆ ಬೋಡೈಲಕನೆ ಮನ್ಪುವ Correct. ಅಕ್ಲೆ ಬೋಡ ಪಿಂದದೆ ಕಾಮಿಡಿ. ಸೊ ಈ ಕಾಮಿಡಿ ಸಿನಿಮಾ ಅಂದೇ ಪಂಡದ ಎಂಕುಲು ಅಬತರ ಮಲ್ತಿದ್ದೀನಿ ಜನಕುಲು ಅಲ್ಪ ಬತ್ತದ 2 ಗಂಟೆ 10 ನಿಮಿಷ ಉಪ್ಪುನಾಗ ಅಕುಲು ಅವೆಂತು ತೆಲಿಪೋಡು ಆ ಸಿನಿಮಾ ಅಂತೂ ತೆಲಿಪೋಡು. ಸೊ ಉಂದಿ ಎಂಕಲ್ನ ಮೇಜರ್ ಇಂಟೆನ್ಷನ್. ಸೊ ಇರ್ ಫಸ್ಟ್ ಶೋ ತುಯ್ಯಾರ್ Yes. ಇರೆಗೆಂಚಾಂಡ ಅವು ಪನ್ನೆ Awesome. Abatara movie tudu namake yan panpana jasti aul audience na gobbe kenanditana sir. That gave the entire thing. For me, I enjoyed the every onji red kaal gante nam aul kulda. We enjoyed all the concept. Last minute mitta onji twist ittund. Avula dada pandu jana tuvodu. Av dada nama aregla gottavodu. So anchane onji villain entry avode and already pande onji movie the hero yet important ati villain na important. So avula onji mast entertaining ಆದಿತ್ತು. So end of the day entire package is Abatara. You can watch it. ಅದೇ ಸರ್. ಸೊ ಯಾ ಸೊ ಬೇಸಿಕ್ಲಿ ಅನಿತ್ಯ ನನಕೆನ್ನಾತೆ ತುಳುನಾಡದ ನಮ್ಮ ಸರ್ವಧರ್ಮದ ಕಲಾಭಿಮಾನಿಗಳು ಮಾತೆರ್ಲ ಬರ್ತದೆ ಎಂಕಲ್ನ ಅಬತರ ಸಿನಿಮಾನ ತೂವೋಡು ಗೆಂದವಡು ಇತ್ತೆ ತೂತಿನಕರು ಮಾತೆರ್ಲ ಇಷ್ಟಪಡುತ್ತೇರು. ಬಹುಶಃ ಎಂಕ್ಲೆ ಕಂಟಿನ್ಯೂಸ್ ಕಾಲ್ ಬರೋದು ಎಂಕ್ ಇತ್ತೆಲ್ಲ. ಸೊ
ಥ್ಯಾಂಕ್ ಯು ಸೋ ಮಚ್. ಏರ್ ಮಾತ ಸಿನಿಮಾ ತೂತಿದ್ದೀರ ಮಾತೆಲ್ಲ ಬರ್ತದೆ, ಫ್ಯಾಮಿಲಿ ಫ್ರೆಂಡ್ಸ್ ಮಾತೆಲ್ಲ ಬರ್ತದೆ, ತೂಲೆ ಎಂಕ್ಲೆಗೆ ಆಶೀರ್ವಾದ. Awesome. Thank you so much. Thank you for all your time in the show. Thank you so much. All the best. ಥ್ಯಾಂಕ್ ಯು. ಹಾಗೆ ಇನ್ನು ಮುಂದಿನ ಕಾರ್ಯಕ್ರಮವನ್ನು ತೋರಿಸ್ತಾ ಇದ್ದೀವಿ. ಅದ್ರಿಂದ ಮುಂದೆ ಇದು ಜಸ್ಟ್ ಒಂದು ಟ್ರೈಲರ್ ತರ. ಇನ್ನು ಹಾಗೆ ಇನ್ನು 50 ಡೇಸ್ ಸಕ್ಸಸ್ ಇದೆ, 100 ಡೇಸ್ ಸಕ್ಸಸ್ ಕಾರ್ಯಕ್ರಮ ಇದೆ, ಅದಕ್ಕೆ ನಮ್ಮನ್ನು ಕರೀತಾರಂತ 100% ನಾನು ಅಂದ್ಕೊಳ್ತಾ ಇದ್ದೀನಿ. ವೀಕ್ಷಕರೇ, ಥ್ಯಾಂಕ್ ಯು ಸೋ ಮಚ್. ಹಾಗೆ ನಮ್ಮ ಜೊತೆ ಇರಿ, V4 ಜೊತೆ. ಸೊ ಲೆಟ್ಸ್ ಹ್ಯಾವ್ ಅ ಬ್ಯೂಟಿಫುಲ್ ಟೈಮ್. ಎಲ್ಲರೂ ಅಬತರ ನೋಡಿ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು.